ನಮಸ್ಕಾರ ಜನಧ್ವನಿ ಲೇಸುಗೊಂಚಿಲ್ಲದ ಇನ್ನಿತ ಈ ಸಂಚಿಕೆ ನಿಗಲೇನು ಮಾತಿರಲ್ಲ ಮೋಕ್ಯದ ಓಡಾಳಿಯದು ಕೊರಂದಲೆ ಬಂಧುಲೆ ನಮ್ಮ ತುಳು ಭಾಷೆ ಸಾವಿರ ಕಾಲೊಡ್ದಿಂಚಿ ದುಂಬೊತ್ತೊಂದು ಬೈದಿನಂಚಿತ್ತಿನ ಭಾಷೆ ನಮ್ಮ ಈ ಅಪ್ಪೆ ಭಾಷೆಗೆ ತಿಕ್ಕೊಡಾಯನ ಮಾನದಿಗೆ ಮಾತ್ರ ತಿಕ್ಕದಿ ಜೀವನಂಚಿತ್ತಿನ ವಿಚಾರ ನಮ್ಮ ಸುಮಾರು ಸರ್ತಿ ಐತ ಬಗೆಟ್ಟು ಪಾತ್ರಕತೆ ಮಲ್ದ ಚರ್ತ ಮಲ್ದ ವಿಶೇಷವಾದ ಈತೊಂಜಿ ಮಲ್ಲ ಭಾಷೆ ಈತೊಂಜಿ ಜನಕುಲು ಪಾತ್ಯನಂಚಿತ್ತಿನ ಭಾಷೆ ಈತೊಂಜಿ ಶಬ್ದೋಲೆನ ಸಿರಿ ತುಪ್ಪೆ ಅದುಪನಂಚಿತ್ತಿನ ಭಾಷೆಗೆ ಎಡಮನೆ ಪರಿಚಯದೋಗು ಸೇರ ಸಾಧ್ಯ ಆಯ್ಜಿ ಮಣ್ಣೊಂಚಿತ್ತಿನ ಒಂಜಿ ಬೇಜಾರು ಮಾತಿರಡಲ್ಲ ಇತ್ತಿನೇ ಒಂಜಾತು ಪೊರಂಬಾಟಲ್ಲ ನಡತಿನ ಆ ಪೊರಂಬಾಟದ ನಡುಟ್ಲ ಇನಿಕ್ಲೈನ ನಂಗೆ ದೆತೊಂಡ ಸಾಧ್ಯ ಹತ್ತಿಜಿ ನಾವು ನಮ್ಮ ಒತ್ತೊಂಡಾಯಿನಂಚಿತ್ತಿನ ಒಂಜಿ ಸತ್ಯ ಐತ ಒಟ್ಟಿಗೆ ನಮ್ಮ ಕರ್ನಾಟಕದ ಅಧಿಕೃತವಾದ ರಾಜ್ಯ ಭಾಷೆ ರಡ್ಡನೇ ರಾಜ್ಯ ಭಾಷೆ ಅದು ಮಲ್ಪಡೋನಂಚಿತ್ತಿನ ಒಂಜಿ ಒತ್ತಾಯ ಪೊರಂಬಾಟಲ ಮಸ್ತ್ ಕಾಲೋಡದಿಂಚಿ ನಡತ್ತಿರು ಕಡೆಕ್ಲ ಒಂಜಿ ಯೂನಿಕೋಡ್ಗೆ ಸೇರ್ನಂಚಿತ್ತಿನ ಒಂಜಿ ಯೋಗ ಭಾಗ್ಯ ನಮ್ಮ ತುಳು ಭಾಷೆಗೆ ತಿಕ್ಕಂಡು ಪನ್ನಂಚಿತ್ತಿನ ಕುಸಿತ ಈ ಪೊರ್ತುಡು ಆ ರಾಜ್ಯ ಭಾಷೆದ ಮಾನದಿಗೆಲ್ಲ ತಿಕ್ಕಂಡು ಒಂಜಿ ಖುಷಿ ನಮ್ಮ ನಡುಟುಪುನಂಚಿತ್ತಿನ ಪೊರ್ತುಡೆ ಆ ಒಂಜಿ ಮಾನದಿಗೆ ತಿಕ್ಕಿನಿ ನಮ್ಮ ತುಳು ಭಾಷೆಗತ್ತು ತಿಗಳಾರಿ ಭಾಷೆಗೆ ಲಿಪಿಗೆ ಪನ್ನಂಚಿತ್ತಿನ ಒಂಜಿ ವಿಚಾರ ಈ ಪೊರ್ತುಡು ಬಾರಿ ಚರ್ಚೆಡು ಉಂಡು ಬಂದಲೆ ದಾದ ತಿಗಳಾರಿ ಲಿಪಿ ಬೊಕ ತುಳು ಲಿಪಿಗೆ ದಾದ ವ್ಯತ್ಯಾಸ ಒಂಜಿ ಪೊರ್ತುಡು ಈ ತುಳು ಲಿಪಿಯಿಂದ ನಮ್ಮ ದಾದ ಪನೊಂದುಲ್ಲನ ಅವೇ ತಿಗಳಾರಿ ಲಿಪಿ ಪನ್ನಂಚಿತ್ತಿನ ಚರ್ಚೆಲ ಬತ್ತಂಡು ಆ ಚರ್ಚೆದ ಬೊಕ್ಕ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ತೀರ್ಮಾನಗೂ ಬತ್ತಂಡು ಒಂಜಿ ಬೂಕುಲ ಬಿಡುಗಡೆ ಮಲ್ತಂದು ತುಳು ಲಿಪಿ ಅಧಿಕೃತವಾದ ಇಂಚೆನೆ ಕೂಡ ಒಂಜಾತ ಕಾಲದ ಪೊರಂಬಾಟಗೂ ಒಂಜಿ ಉತ್ತರ ತಿಕ್ಕಿಲೆಕ್ಕಂಡು ವಿಶೇಷವಾದ ಈ ಪುರತು ನೆಂಪಲ್ಪಡು ವೆಂಕಟರಾಜ ಪುಣಿಚಿತ್ತಾರನಂಚಿತ್ತಿನ ಸಂಶೋಧಕರು ಮಲ್ಲ ಬೇಲೆ ಮಲ್ದಿನಂಚಿತ್ತಿನ ಆ ತುಳು ಲಿಪಿ ನಿಕನಗ ನಮ್ಮ ದುಂಬದಿ ಕಡುಂಡು ಇನ್ನು ಐತ ಬಗೆಟ್ ಪಾತ್ರಕತೆ ಮಲ್ತಂದಲ್ಲ ತುಳು ಲಿಪಿಗೆ ಬೊಕ್ಕ ತಿಗಳಾರಿಗೆ ದಾದ ವ್ಯತ್ಯಾಸ ಅತಂದು ಏತು ವ್ಯತ್ಯಾಸಗಳುಂಡು ದಾಯಿಗೆ ನಮ್ಮ ಭಾಷೆಗೆ ಮಾನಾದಿಗೆ ತಿಕ್ಕು ಜೀವನದ ಬಗೆಟ್ ಪಾತ್ರಕತೆ ಮಲ್ಪರಿ ರಡ್ಡು ಜನ ನಂಬುಟ್ಟುಗುಲೇರು ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸರಿತದ ಗುರುಕಾರ್ಲಾದುಪಿನ ದಯಾನಂದ ಕತ್ತಲ್ ಸರ್ ನಮ್ಮೊಟ್ಟುಗುಲೇರು ಅಂಚನೆ ಈ ಒಂಜಿ ಬಗೆಟ್ ಈ ಒಂಜಿ ವಿಚಾರಡು ಮಲ್ಲ ಪೊರಂಬಾಟ ಮಲ್ದಿನಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ಲ ಆದಿತ್ಯನ ಚಿತ್ರಣ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ನಮ್ಮೊಟ್ಟುಗುಲೇರು ರಡ್ಡು ಜನ ನಿಗಲ ಮಾತಿರ ಪರವಾದ ಮೋಕಿಡದು ಕೊರೊಂದಲೆ ಬಾರಿ ಗೊಂದಲ ಒಂದು ತುಳು ತಿಗಳಾರಿ ನೆತ್ತ ಬಗ್ಗೆ ನಿಕುಲೇಪ ನೋಡು ದಾದ ಗೊಂದಲ ದಾಯಗತ್ರ ಗೊಂದಲ ದಾಲ ವಿಷಯ ಇಜ್ಜಿ ಜನಕ್ಲಿಗೆ ಲಿಪಿತ ಬಗ್ಗೆ ಮಾಹಿತಿ ಬೊಕ್ಕ ಜ್ಞಾನ ದಾಂತಿನೆಟ್ಟ ಹತ್ರ ಗೊಂದಲ ಇದು ಮಾತ ಸರ್ವೇ ಸಾಮಾನ್ಯ ಅದು ಗೊತ್ತಿತ್ತಿನೆತ್ತ ಬಗ್ಗೆ ಟಂಡ ಗೊಂದಲ ಅಂದ್ ಬರ್ಪುನವು ಸಹಜ ಒಂದು ಏರಿಗ್ಲ ಗೊತ್ತುಜ್ಜಿ ಗೊತ್ತು ಪುನು ಪ್ರಸ್ತುತ ಗೊತ್ತಾಯಿನಿ ನಮ್ಮ ಟರ್ಮ್ 2019 ಬೊಕ್ಕ ಲಿಪಿ ಬಂಡ ಬನ್ಪುನ ಮಲ್ಲ ಕ್ರಾಂತಿ ಆಯ್ನಿ ದುಂಬು ಗೊತ್ತಿತ್ತು ಸೀಮಿತ ಜನಕಲ್ಡ ಇತ್ತುಂಡು ಒಂಜಾತ್ ಶಿಕ್ಷಕರಡ ಒಂಜಾತ್ ವಿದ್ವಾಂಸರಡ ಇತ್ತುಂಡು ಒಂದೇನು ಬೊಳುಪೂಕನಂತ ನೆತ್ತ ಭಾರಿ ಮಲ್ಲ ಕ್ರಾಂತಿ ಆಯ್ನಿ 2019 ಬೊಕ್ಕ ಒಂಜಾತ್ ಜೈ ತುಳುನಾಡು ಸಂಘಟನೆ ಬೊಕ್ಕ ತುಳು ಅಕಾಡೆಮಿ ಒಂಜಿ ಒಟ್ಟು ನೆಟ್ಟು ಸೇರಿಗೆಡೆ ಮಲ್ತ ನೆಟ್ಟು ನಡತಂಡು ಈ ಸಂದರ್ಭ ಸಂಗತಿ ಬೇತೆ ಬೇತೆ ಕಡೆ ತುಳು ಲಿಪಿ ಕಲ್ಪನಂಚಿತ್ತಿನ ಕೆಲಸ ಒಂದು ವಿಶೇಷವಾದ ಸಾಮಾಜಿಕ ಜಾಲತಾಣ ಗಲಸದು ವಿಶ್ವದಾದ್ಯಂತ ತುಳು ಲಿಪಿತ ಅಪನ್ ಬೆರೆತ ಆನ್ಲೈನ್ ಬೊಕ್ಕ ಆಫ್ಲೈನ್ ಖಂಡಿತ ರಡ್ಡೆಟ್ಲ ತುಳು ಲಿಪಿತ ಕ್ರಾಂತಿಯಿಂದ ಆಯ್ನಿ 2019 ಬೊಕ್ಕ ಐದು ತುಂಬು ದಾದ ಅವನು ತುಳು ಎಂಕ್ಲೆ ಗೊತ್ತು ಜನಕ್ಲೆಗಳ ಗೊತ್ತುಜ್ಜಿ ಎಂಕ್ಲೆ ಗೊತ್ತಾನಗ ಎಂಕ್ಲೆಗೆ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ರಿಗ್ಲ ಐತ ಬಗ್ಗೆ ತುಳುತ ಬಗೆಟ್ ಪರಿಪೂರ್ಣ ಎಂಚಿನ ಮಾಹಿತಿ ಆರು ಕಲ್ತೊನ್ನಿ ಕಲ್ತೊಂದು ಓಡೆಮುಟ್ಟ ಕ್ರಾಂತಿ ಮಲ್ತೀರಂತ ಕೆಂಡ ತುಳು ಲಿಪಿತ ಬಗೆಟ್ ಅಕಾಡೆಮಿದ ಒಂಜಿ ವ್ಯವಸ್ಥೆ ಸುರುಕು ಎಂಕುಲು ಬತ್ತು ತೂನಗ ಒಂಜಾತ ಜವನರು ಬತ್ತೀರು ವಿಷಯಗೆ ವರ್ಕ ಒಂಜಾತ ಜವನರು ಬತ್ತೀರು ಜವನರು ಬತ್ತಾನಾಗ ಬೇತೆ ವಿಷಯಕ್ಕೆ ಬತ್ತ ಗಲಾಟೆಗೆ ಬತ್ತೀರು ಪಂಡ ದೈವಾರಾಧನದ ಚಿತ್ರಪಟ ನಿಕಲು ತುಳುತ ಬಗ್ಗೆ ಬೆನ್ಪುಜಾರು ಅಪ್ಪಗ ಆಯ್ಕೆ ಹೇಳಿಕೆ ಕೊಂಡು ನಿಕಲು ತುಳುತ ಬಗ್ಗೆ ಬೆಲೆ ಅಲ್ಬಲೆ ಮಾರಿದು ಒಂದು ಸರ್ತಿ ಬಂದಾಗ ಐಟು ತುಳು ಲಿಪಿ ಟೀಚರ್ನ ಕುಳಿತೀರು ಐಟು ತುಂಬು ತುಳುತ ಕ್ರಾಂತಿ ಮಲ್ತಿನ ಕುಳುಲೇರು ಅಕಲು ದಾದ ಮಲ್ಬರು ನಿಕಲು ತುಳುತ ಬೆಲೆ ಅಲ್ಬಲೆ ಎಂದು ಬಂದಾನಾಗ ಅಕಲು ತುಳು ಲಿಪಿತ ಬಗ್ಗೆ ಎಂಕುಲು ಜತ್ತನ್ನ ನಿಕಲ್ನ ದಾದ ಸಹಕಾರ ಕೆಂಡೇರು ಎಂಕಲ್ನ ಅನುದಾನ ಕಮ್ಮಿ ಎಂಕ್ಲಿಡದಂಚಿನ ಬೇರಿತಾಂಗೊಂಡ ಉಂಡು ಐದು ಕದಾನೆ ಉಂಡು ಮುಕ್ಕಲ್ನ ಜೈ ತುಳುನಾಡದಕ್ಲ ಒಂಜಾತ್ ಒತ್ತಾಸೆ ತಿಕ್ಕಂಡು ಅಕಾಡೆಮಿಡ್ ಒಂಜಿ ಸಭೆ ಮಲ್ತ ಸಭೆ ದಾಯ ಮಲ್ತಿನಿಗೆಂಡ ಅವಳು ಲಯ ಚರ್ಚೆ ಉಂಡು ನೇಡು ದುಂಬುದ ಕೆಲ ವಿದ್ವಾಂಸರ್ನಕಲು ಎಂಚೆಗೆಂಡ ಅಕ್ಕುಲು ಉಂದೆತ್ತ ಜನಯಾನೆ ಹಿಂದೆತ್ತ ಜನಯಾನೆ ಪಣಪನಕಲು ಇತ್ತೇರು ತೀರು ಪ್ರಸ್ತುತ ತಗೊಂಡು ಸರಿ ಅತರ ತನಕ ಅವನು ಏಕರೂಪೋಗ ನೋಡೆ ಬಕತು ಬೇರೆ ನೇರು ತುಂಬುದಕ್ಲ ಬಾರಿ ಬಂಗ ಇದ್ದೀರು ಈರೆಡ್ದು ಆ ಪೂಜೆ ಮಣ್ಣದ ಬಂಡೇರು ಅಪ್ಪ ಯಾನ್ಲ ಆಕಾಶ ರಾಜ ಪಾತಿರುಂಡ ಪಾತಿರಂದು ಎಂಚ ಮಲ್ಪ ಒಂಜಿ ಮೀಟಿಂಗ್ ಲೆಪ್ಪುನೆ ಏರು ಪೂರ ವಿದ್ವಾಂಸರೊಂದು ಉಳ್ಳೇರ
ವಿಘ್ನರಾಜಾದಿಪ್ಪು ರಾಧಾಕೃಷ್ಣ ಬೆಳ್ಳೂರಾದಿಪ್ಪು ಅತ್ತಂಡ ನಮ್ಮ ಜಿ ಎಸ್ ಉಳ್ಳಾಲ್ ದಂಪತಿಲು ಅಕುಲಾದಿಪ್ಪು ಐದು ಒಕ್ಕ ನಮ್ಮ ಬೆಂಗಳೂರುದು ಒರಿತ್ತೇರು ಮುಂಬೈದಾರು ಜಯಕರ್ ಪೂಜಾರಿ ಜಯಕರ್ ಆರೇನು ಲೆತ್ತಂಡು ಬೊಕ್ಕ ಮುಲ್ತಕ್ಲೇನು ಪೂರ ಲೆತ್ತಂಡು ಲೆತ್ತದ ಅದು ಪಾತ್ರೆಗತೆ ಅಂಡು ಪಾತ್ರೆಗತೆ ಆದನಾಗ ಅವಳು ದುಂಬೆ ಎಂಕುಲು ನಿಗಂಟು ಗಟ್ಟಿ ಉಂತುದಿ ನೆಟ್ಟಿ ಎಂಚಂದು ಅವು ತುಳು ಲಿಪಿಕ್ ಏರು ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರೇ ಪುಸ್ತಕ ಬರಿತೀನಿ ಆರಂಭ ತಿಂಚಲ ಅಂಚ ಆರ್ಡನೆ ಮಾತ ಚರ್ಚೆ ಮಲ್ತಂಜಿ ಪರಿಷ್ಕೃತವಾದ ಪಂಡ ಕೇರಳ ತುಳು ಅಕಾಡೆಮಿ ಕೇರಳ ಆಯ್ತೊಟ್ಟು ಕೇರಳ ತುಳು ಅಕಾಡೆಮಿಲಿ ಎಂಕ್ಲು ಅಧ್ಯಕ್ಷರಲ್ಲಿ ಎಪ್ಪಡದಿತ್ತ ಆ ನೆಕ್ಕಲ್ ಎಪ್ಪಡದಿತ್ತ ಕೇರಳ ಬೊಕ್ಕ ನಮ್ಮ ರಡ್ಡುಲ ಬಾರಿ ಕೆಲಸ ಆತ ನಾನು ಐತ ಬಗೆಟ್ಲ ಒಂಜಾತ್ ಕಾರ್ಯಕ್ರಮ ಮಲ್ತಿದೆ ನೆಡ್ ದುಂಬುಲ ಬಾರಿ ಕೆಲಸ ಈರ್ಬಣ್ಣ ರಾಧಾಕೃಷ್ಣ ಬೆಳ್ಳೂರು ಬಾರಿ ಕೆಲಸ ಮಲ್ತಾರೆ ಪೂರ ಮಲ್ತದೆ ರಾಧಾಕೃಷ್ಣ ಬೆಳ್ಳೂರು ಕೆಲಸ ಮಲ್ಪೊಡ್ಡ ಅಕೇಡ ಇರು ಬಂದ್ ಬರತ್ತ ಎಡ್ಡೆ ಅಟಿಲ್ ಮಲ್ಪುನ ಇಲ್ಲೇ ಆಗ ಅಟಿಲ್ ಮಲ್ಪರೆ ಗೊತ್ತುಂಡು ಆಂಡ ಈರು ತಮ್ಮನ ತೊಡಮನೆ ಬಾಯ್ಕೆ ಮಂತಂಡತ್ತಕ್ಲ ಅಟಿಲ್ ಮಲ್ಪನ ಒಂದು ಎಂಚಾತನ ಮಲ್ತದೇರು ನೆಕ್ ಈ ಅಕಾಡೆಮಿದ ಎಂಕ್ಲಿಟಾರ್ ಮಾಡು ಒಂಜಾತ್ ದಾಬಂಡ ಜೈತುಲ್ನಾಡು ಬೆನ್ಪುಣದಾನ ಎಂಗುಲು ಅಕಾಡೆಮಿ ಬೇಲೆ ಅನ್ಕೊಡತ್ತ ಬೇಲೆ ಮಲ್ಪಣ ಅವಳು ಬತ್ತಿನ ಪ್ರಥಮ ಮೀಟಿಂಗ್ ಬತ್ತಿನ ಅವು ಯೂನಿಕೋಡ್ಗೂ ಸೇರ್ತಾವನ್ನ ಬಗೆಟ್ ಅವಡು ಅಪ್ಪಗದ ಅದ ಏರು ಮಲ್ಪುನು ಪವನ ಜೇರು ಮಲ್ತದ್ದಲ್ಲಿ ಅದನ್ನು ಕೊಡ್ತುಂಡು ಆರೆಗೆ ಕೊರಂಡು ಚರ್ಚೆ ಪಡಿಸಿ ದುಂಬುದ ಕ್ಲಿಯರ್ ಕೊಡ್ತಾನೆ ಆಗ್ಲಿ ಕೊರ್ದು ಅಂಡ ಆರು ಕಾಲಿ ಪ್ರಸ್ತಾವನೆ ಮಾತ್ರ ಕೊರ್ನಿ ಮಾತ್ರ ಐದು ಕಾಯ್ತ ಬಗೆಟ್ ಭಾರಿ ಪಿರವರಿಂಡ ಅಕಾಡೆಮಿ ಬೇಲೆ ಮಲ್ಪರೆ ಒಂಜಿ ವರ್ಷ ಹಾಳಾಂಡು ಲೆಕ್ಕ ಬಳ್ಳೆ ಒಂಜಿರೆಡ್ಡು ದಿನ ಹತ್ತು ಒಂಜಿರೆಡ್ಡು ತಿಂಗಳತ್ತು ಒಂಜಿ ವರ್ಷ ಹಾಳಾಂಡು ಮೊಕ್ಕುಲುದಾದ ಮಲ್ಪೇರು ಮೇರು ಐತೆ ಜವಾಬ್ದಾರಿ ಕೊಡ್ತುಂಡು ಜವಣೆ ರೊಟ್ಟಾತೇರು ಐಕಬೋಡವನ ವ್ಯವಸ್ಥೆ ಅವನುಂಡು ವೈಯಕ್ತಿಕ ವಿಷಯ ಅವಳು ಅನಾವರಣ ಪಾತೆರ ದೊಡ್ಡ ಆರು ಒಂಜಿ ಗಡ್ಡೆಟ್ಟು ಪನ್ಪೇರು ರಡ್ಡು ಸಾರತ್ತ ಒಂಜೆಟ್ಟೆ ಕನ್ನಡದ ಏನಾನಾಗ ಅಪಗ್ಯಾನ ತುಳುತ್ತೆಕ್ಲ ಅವಕಾಶ ಕೊಡೋದು ಕೇಂದೆ ಐದು ಒಂಜಾತಿ ಕೆಲಸ ಹಾಂಡು ರಡ್ಡು ಸಾರತ್ತ 17 ಕಡೆಕ್ಲ ಅಕಾಡೆಮಿ ಒತ್ತೊಂದು ಲೆಕ್ಕ ಬತ್ತಲ ಆರು ಪಣಪಿನಕ್ಕೆ ಹೆಂಗ್ಲು ಉತ್ತರ ಕೊರ್ಪ ಯಾನ್ ಮೇರ್ನಡೆ ಕಣ ತುಂತಾವೆ ಸರಿ ಈತಾನಾಗ ಎಂಜಿ ನನಗಂಡ ಅವಿನಾದನಾಗ ಮೇರ್ ಬತ್ತು ಭಾರಿ ಬೇಜಾರ್ಡ ಬತ್ತಗೊಂಡ್ರೆ ದಯಾನಂದನೊಂದು ಭಾರಿ ಸಮಸ್ಯೆ ಆಪಣ ಅಧ್ಯಕ್ಷರೇ ದಾದ ಮಲ್ಪುನು ತುಲೆ ಒಂಜಿ ರೂಪಾಯಿದ ಪ್ರತಿಫಲಾಪೇಕ್ಷೆ ಅಂತ ಬೆನೊಂದುಂಡು ರಾತ್ರಿ ಈತ ಬೇಲೆ ಮಲ್ತೊಂದುಂಡು ಈ ಜನ ದಾದ ಮಲ್ತೊಂದುಂಡು ಅವಳು ಆಮೇಟ್ ತಿಗಳಾರಿ ಲಿಪಿಕ್ ಪ್ರಯತ್ನ ಅವನುಂಡು ದಾದ ಮಲ್ತೊಂದುಂಡು ಅಥವಾ ತನ್ನ ದಾದ ಮಲ್ಪೋಡು ಗೆಂಡೆ ಬೇದ್ದಲ್ಲ ನಮ್ಮ ಅಕಾಡೆಮಿ ನೇರ ಕೊರಂಡ ದಾನೆ ಗೆಂಡೆ ಆತ ಧೈರ್ಯ ಉಂಡಿರೆ ಗೆಂಡೆ ಪಂಡ ಧೈರ್ಯ ಉಂಡ ಬಂಡ ಸಾಧ್ಯತೆ ಬೋಡತ್ತ ಉಂಡು ಮಲ್ಪನಿಗೆ ದಾನೆ ಅಂತ ಅಂಚ ನೇರ ಆಕಾಶ ರಾಜ್ಯ ಏನ್ರಿ ಅದನ್ನ ತಂಡದೊಟ್ಟಿಗೆ ಅವೇನು ನೇರವಾದ ಯೂನಿಕೋಡ್ ಕನ್ಸೋರ್ಟಿಯಮ್ಗೆ ಪಾಡ್ದಾಯ್ಬೇಕ ಪರಿಪೂರ್ಣ ಬೇಲೆ ಆಕಾಶ ರಾಜ್ಯರು ಅವೇನು ಮಲ್ತದೆ ಪರಿಪೂರ್ಣ ಉಂಡ 80% ಬರೆ ಬಿಟ್ಟು ಬತ್ತ ಉಂಟುದುಂಡು ಐಕ್ ಇರೆಗ ಆರಡ ಉತ್ತರಕ್ಕೆ ಇತ್ತೆ ರಡ್ಡು ತುಳು ಲಿಪಿ ಒಂಜಿ ಬ್ರೀಫ್ ಅದು ಇತಿಹಾಸ ಬಂತೆ ನಮ್ಮ ತುಳು ಲಿಪಿ ನಮಕ್ 7ನೇ ಶತಮಾನಕ್ಕೆ ಕಾಲ ತಿಕ್ಕೊಂಡು ಸಾಧಾರಣ ನಮಕ್ ದಾಖಲ ತಿಕ್ಕೊಂಡು 7th ಸೆಂಚುರಿದ ಶಿಲಾಶಾಸನಲ್ಲಿ ತುಳು ಲಿಪಿತ ತಿಕ್ಕೊಂಡು ನಮ್ಮ ತುಳುನಾಡು ಬೇತೆ ಬೇತೆ ದೇವಸ್ಥಾನದ ಇತ್ತೆ ಅವು 1775ನೇ ವರ್ಷದ ಬೊಕ್ಕ ಏಪ ಪ್ರಿಂಟಿಂಗ್ ಶುರು ಆಂಡ್ ನಮ್ಮ ಭಾರತ ಅಪಗ ಬಾಸೆಲ್ ಮಿಷನ್ ದಕ್ಕಲು ಪ್ರಿಂಟಿಂಗ್ ಮಾಡ್ತಿರ್ತಾನೆ ಶುರುತ ಕನ್ನಡ ಪತ್ರಿಕೆಲ್ಲ ಪ್ರಕಟ ಆಯ್ನ ಮಂಗಳೂರು ಸಮಾಚಾರ ಅವು ಆ ಪ್ರಿಂಟಿಂಗ್ ಶುರು ಆಯ್ನ ಸಂದರ್ಭಡ್ ಈ ತುಳು ಲಿಪಿನ ಅಕ್ಲು ತುಳು ಮಲ್ತಂಡ ತುಳು ತಕ್ಲು ಮಾತ್ರ ಓದ್ಬೇರೆ ಅದನ್ನ ತುಳು ಲಿಪಿ ಗೊತ್ತಿಟ್ನಕ್ಲು ಓದ್ಬೇರೆ ಕನ್ನಡ ಅಂಡ್ ರಾಜ್ಯಾದ್ಯಂತ ಪೋಪುಂಡು ಬಂಡದ ಕನ್ನಡನ ಬತ್ತಂಡು ಬೊಕ್ಕ ಎಜುಕೇಶನ್ಗಳ ಬತ್ತಿಲೆಕ್ಕನೆ ತುಳು ಲಿಪಿ ಮದಕ್ಕೆ ಸರಿ ಒಂದು ಪೋಂಡು ಐಡ್ದು ಬೊಕ್ಕ 2001ನೇ ಇಸ್ವಿಡ್ ಇತ್ತ ದಿವಂಗತ ವೆಂಕಟರಾಜ ಪುಣಿಂಚೆತ್ತಾಯರು ಒಂದೇನು ಮಾತ ಸಂಶೋಧನೆ ಮಲ್ತದೆ ತುಳು ಲಿಪಿ ಉಂಡು ಮಲ್ಪನಂಚಿನಲ್ಲಿ ಉಂಡು ಮಲ್ತನಾರು ಅದನ್ನಾಗ ಇತ್ತ ಪ್ರಶ್ನೆ ಬರ್ಕೊಂಡು 2001ನೇ ಇಸ್ವಿಡ್ ವೆಂಕಟರಾಜ ಪುಣಿಂಚೆತ್ತಾಯರು ಸಂಶೋಧನೆ ಮಲ್ತನಂದಾಂಡ ಪವನಜರು 2001ನೇ ಇಸ್ವಿಡ್ ಅಮೆರಿಕಡೆ ಎಂಚಿನ ಮನವಿ ಕೊರ್ನು ಅಮೆರಿಕಡೆ ಎಂಚಿನ ಆರು ಒಂದು ಮಲ್ತು ಇರ್ನ ಎಕಡದ ಪ್ರಶ್ನೆ ಖಂಡಿತ ಒಂದು ಆರೇ ಬಂತೀನಿ 2001 ಎಂಕ್ಲೆಗ್ ಪ್ರಸ್ತಾವನೆ ದಿಯೆ ಎಡ್ದಕ್ಕ ಎನ್ಪ ಶಬ್ದಲೇನು ಯುನಿಕೋಡ್ಗೂ ಸೇರೋರೆ ಏನ್ ಬಾರಿ ಪ್ರಯತ್ನ ಮಲ್ತೆ ಬಂಚಿದ್ದು ನಾ ಪಾತ್ರ ಎಂಕ್ಲೆಗ್ ಇರೆಗ್ ನೆಟ್ ಬ್ರೀಫ್ ಆದ ನನೊಂಜಿ ವಿಷಯ ಪಂಡ ತುಳು ಬೊಕ್ಕ ತುಳು ತಿಗಳಾರಿ ಅವಲ ಬಾರಿ ಮುಖ್ಯ ಒಂದು ಆದ ವ್ಯತ್ಯಾಸ ಅದೇ ಒಂಜಿ ಬರ್ತದೆ ಅವ್ವೇ ತಿಗಳಾರಿ ಒಂಜಿ ಎಂದು ವಿಚಾರಲ ಬರ್ತದೆ
ಇತ್ತೆ ನಮ್ಮ ವಿಶ್ವಡ್ ಬೇತೆ ಬೇತೆ ಭಾಷೆಲುಲ್ಲ ಬೇತೆ ಬೇತೆ ಲಿಪಿಲುಲ್ಲ ಈ ಬೇತೆ ಬೇತೆ ಭಾಷೆಲ್ಲ ಸಮೇತ ವಿಭಜನೆಲ್ಲ ಅವು ಒಂದು ಪೋಕೊಂಡು ಆಯಾಯ ಪ್ರದೇಶಗ್ ಆಯಾಯ ಸಂಸ್ಕೃತಿಗ್ ಆಯಾಯ ಕಾಲಗ್ ಸರಿಯಾದ ಬದಲಾವಣೆ ಎಲ್ಲ ಒಂದು ಪೋಕೊಂಡು ಅಂಚೈತೆ ನಮ್ಮ ದ್ರಾವಿಡ ಭಾಷೆಲೇ ಸಾವಿರಾರು ಇಲ್ಲ ಐಟ್ ನಮ್ಮ ಪಂಚ ಮಹಾದ್ರಾವಿಡ ಅಂತ 5 ಭಾಷೆ ಬಂತ ಐಟ್ ಒಂಜಿ ತುಳು ಭಾಷೆ ಇತ್ತೆ ಈ ತುಳು ಭಾಷೆದ ಸಮಕಾಲೀನ ಎಂಕ್ಲು ತುಳು ಭಾಷೆಗೆ ಒಂಜಿ ಲಿಪಿನ ಉಪಯೋಗ ಮನ್ಪೋಡು ಒಂದು ನಮ್ಮ ಪೆರಿಯಾಕಲ್ ಒಂದು ಮಂತೊಂದಿಪ್ಪನಾಗ ಅಕಲು ತುಳು ಭಾಷೆದ ಕೆಲವು ಮಹಾಕಾವ್ಯಲನ ತುಳು ಲಿಪಿಟ್ ಮನ್ಪೇರು ಈ ತುಳು ಲಿಪಿ ಪನ್ಪು ನಾವು ಐಕ್ ಮೂಲ ಗ್ರಂಥ ಬಂಡ ತಮಿಳ್ನಾಡು ಪಲ್ಲವೇರು ಅಕಲ್ನ ಇತಿಹಾಸ ಬೊಕ್ಕಲ ಪುರಾಕ್ ತಿಕ್ಕೊಂಡು ನಮಕ್ ಅಕಲ್ನ ಕಾಲಡ್ ಆ ಗ್ರಂಥಗ ಮೂಲ ಬ್ರಾಹ್ಮಿ ಪಂಡ ಕ್ರಿಸ್ತ ಪೂರ್ವಗ ಪೋಪುಂಡು ಅಶೋಕ ಚಕ್ರವರ್ತಿನ ಬಿಂದುಸಾರನ ಚಂದ್ರಗುಪ್ತ ಮೌರ್ಯನ ಶಾಸನಲು ಬ್ರಾಹ್ಮಿಡು ನಮಕ್ ತಿಕ್ಕೊಂಡ್ ಕಾಲ ಆ ಬ್ರಾಹ್ಮಿ ಮೂಲದ ಗ್ರಂಥಡ್ದು ತುಳು ಬತ್ತಂಡು ತುಳುಡ್ದು ಈ ನಮ್ಮ ದಕ್ಷಿಣ ಕನ್ನಡ ತಂದೆ ತುಳುನಾಡಿಡ್ದು ಅಂತೆ ಉತ್ತರಗ ಪೋನಾಗ ಉತ್ತರ ಕನ್ನಡ ಪ್ರಾಂತ್ಯಡ್ ಅವೇನು ತಿಗಳಾರಿ ಅಂತ ಪನ್ಪೇರು ತುಳು ತಿಗಳಾರಿ ಅಂತ ಪನ್ಪೇರು ಈ ಮಲಯಾಳಂ ತಿರ್ತು ನಮ್ಮ ದಕ್ಷಿಣಗ ಪೋಂಡ ಅವೇನು ಮಲಯಾಳಂ ಅಂತ ಪನ್ಪೇರು ಆಂಡ ನಮ್ಮ ಇತಿಹಾಸನ ಭಾರಿ ದೀರ್ಘವಾದ ಒಲಾಯ್ಪೋದು ತೊಂಡ ತಿಗಳಾರಿಗೂ ತುಳು ತಿಗಳಾರಿ ಪನ್ಪೇರು ಮಲಯಾಳಂಗೆ ತುಳು ಮಲಯಾಳಂ ಪನ್ಪೇರು ಇನಿ ಅಕಲವೇನು ಮಲಯಾಳಂ ಅಂದು ಮಂತೊಂಡಲ್ಲ ಮೂಲವಾದ ದಾಖಲೆಡು ತುಳು ಮಲಯಾಳಂ ಅದು ಒಂಜಿ ವಾದಂಡು ತುಳುರ್ತೆ ಮಲಯಾಳಂ ಬತ್ತೀನಿ ಅಂದು ಪನ್ಪೇರು ಅವೇನು ಮಲಯಾಳಂ ವಿದ್ವಾಂಸರ್ನಕಲ್ಲ ಒಪ್ಪುವೇರು ಬೊಕ್ಕ ಪ್ರಕೃತಿ ನಿಯಮ ಕೆಲವರ ಎಂಕಲು ಮೂಲ ಪನ್ಪುನು ಸಹಜವಾದ ಇತ್ತನು ಅವೇನು ನಮ್ಮ ಚರ್ಚೆಗೆ ಕೊಣಪನತ್ತು ಆಂಡ ತುಳು ಬೊಕ್ಕ ತುಳು ತಿಗಳಾರಿದ ವಿಷಯ ಬಂದಾಗ ಈ ತುಳು ತಿಗಳಾರಿ ಪನ್ಪುನು ನಮ್ಮ ಸೋದರ ಲಿಪಿ ಎಂಕಲೆಗೆ ತುಳು ತಿಗಳಾರಿಡ ಆಕ್ಷೇಪ ಇಜ್ಜಿ ಎಂಕಲೆಗೆ ತುಳು ತಿಗಳಾರಿಡ ಬೇಜಾರಿಜ್ಜಿ ಅತ್ತನ ಏರು ತುಳು ತಿಗಳಾರಿಗೆ ಬೇಲೆ ಮಲ್ತೊಂದಿಲ್ಲ ಅಕಲ್ನ ಮಿತ್ತ ಎಂಕಲೆಗೆ ಗೌರವ ಉಂಟು ಎಂಕಲ್ನ ಆಸೆ ದಾದ ಎಂಕಲ್ನ ಆಸೆ ನಮ್ಮ ಭಾಷೆಗೆ ಒಂಜಿ ಪೂರಕವಾದ ಒಂಜಿ ಲಿಪಿನ ಪಳಂತುಳುಗ ಅನುಕೂಲ ಆಪಿಲಕ ಒಂಜಿ ಆ ಕಾಲಗ ಸರಿಯಾದ ತುಳು ಲಿಪಿನ ಬಳಕೆ ಮಲ್ತದ ಒಂಜಾತ ಮಹಾಕಾವ್ಯಲುಂಡು ಒಂಜಾತ ಶಿಲಾಶಾಸನಲುಂಡು ಅವು ನಮ್ಮ ಪ್ರಾಂತ್ಯಡುಂಡು ನಮಕ್ ನಮ್ಮನೇ ಆಯ್ನ ಒಂಜಿ ಆಡಳಿತ ವ್ಯವಸ್ಥೆ ಇತ್ತು ಅಂಚಿನ ಒಂಜಿ ಮಾತ ದಾಖಲದ ಬಗ್ಗೆ ಎಂಕ್ಲೆಗ್ ಪೆರ್ಮೆ ಉಂಟು ಸೊ ಈ ವಿಷಯನ ಪತ್ತೊಂದು ನಮ್ಮ ತುಳು ಅಕಾಡೆಮಿ ನಮ್ಮ ಅತ್ತೆ ಯಾನು ತುಳು ಅಕಾಡೆಮಿಗೆ ಕಾರದಿನ 2016 ಇಸ್ವಿಡು ಅವಡ್ದು 11 ಇಸ್ವಿ ದುಂಬು ನಮ್ಮ ದುಂಬು ದಾಖಲೆ ಖಂಡಿತ ಮಾತೆಲ್ಲ ಹಿರಿಯರ್ ನಕಲು ಮಾತ ಸೇರಿದು ಈ ತುಳು ಲಪ್ಪಿನ ದೆತ್ತೊಂದು ಇತ್ತೆ ಪರಿವರ್ತನೆ ಜಗದ ನಿಯಮ ಕಂಡಿಲಕ ಪರಿಷ್ಕರಣೆ ಅಗತ್ಯ ನಾವು ಒಂದಿಪ್ಪುಂಡು ಇನಿ ವಿಶ್ವದ ಭಾಷೆಲ ಪರಿಷ್ಕರಣೆ ಆವಂದೆ ವಿಶ್ವದ ಲಿಪಿಲ ಪರಿಷ್ಕರಣೆ ಮೂಲ ರೂಪಡುಪರ ಸಾಧ್ಯ ಪಳಂತುಳು ಎಂಕ್ಲೆಗೆ ಅರ್ಥ ಆಪುಜಿ ಏರೆಗೆ ಮಹಾನ್ ವಿದ್ವಾಂಸರಿಗೆ ಪಳಂತುಳುನು ಕುಲ್ಲುದ ಅಧ್ಯಯನ ಮನ್ಪುಡು ನಮ್ಮ ಮಂದಾರ ರಾಮಾಯಣ ಒಂದು ಮಂತನ ಪಗ ರಾಮಾಯಣದ ಪಳಂತುಳು ಇಂಚ ತುಯಿ ಕೂಡ್ಲೆಗೆ ಹೇರೆಗ್ಲ ಗೊತ್ತಾಪು ಅಂಚನೆ ಅಂಚ ಪಳಂತುಳು ಪೋದು ತುಳು ಬತ್ತಲೆಕ್ಕನೆ ತುಳು ಲಿಪಿನ್ಲ ನಮ್ಮ ಬದಲಾವಣೆ ಯಾನ್ ಮಲ್ತದ್ನತ್ತು ಮೇರು ಮಂತದ್ನತ್ತು ನಮ್ಮ ಹಿರಿಯರು ವಿದ್ವಾಂಸರ್ನ ತಂಡ ಮಲ್ತದ ತುಳು ಲಿಪಿತ ವಿದ್ವಾಂಸ ಆ ಲಿಪಿ ನಮ್ಮ ಅಕಾಡೆಮಿಗೆ ಪೋದು ಒಂದೇ ವ್ಯತ್ಯಾಸ ಉಂಟು ಶಾಸನ ನೋಡ್ತಿದ್ದಿನ ರೂಪೋಗಲ ಬದಲಾವಣೆ ಮಲ್ತಿದ್ದೇರು ಬದಲಾವಣೆ ದಾಯಗ ಮಲ್ತಿದ್ದೇರು ಪಂಡ ಭಾಷೆ ಬದಲಾಯಿಲಕ್ಕ ಎಂಕಲ್ನ ಉಚ್ಚಾರಲ್ ಬದಲಾವಣೆ ಉಚ್ಚಾರಲ್ ಬೊಕ್ಕ ನಮ್ಮನ ಶಬ್ದಲ್ ಇತ್ತದ ಹೊಸ ವಿದೇಶಿ ಶಬ್ದಲ್ಲ ನಮ್ಮ ಒಟ್ಟುಗೊಂಡು ಮಾತಾಗ್ಲ ಅನುಕೂಲ ಆಪಿಲ್ಲಕ ಬೊಕ್ಕ ಭಾರಿ ಭಂಗ ಇತ್ತಂಡ ಇತ್ತ ದುಂಬುದ ಐಕ ಅವೇ ಕಾರಣಲ್ ಎಂಚ ಇತ್ತಂಡು ಪಂಡ ಉದಾಹರಣೆಗೆ ತುಳು ಲಿಪಿ ದಾಯಗ ಉರುಂಟಾದ ಉಂಡು ಪಂಡ ಒಂದು ಪ್ರಶ್ನೆ ದಾಯ ಪಂಡ ತಾಳೆ ಗ್ರಂಥಡ್ ಉರುಂಟಾದ ಇಂಚ ಬರೆನಾಗ ಅವು ಪುಡಾವುಜಿ ಅಡ್ಡ ಇಂಚ ಇತ್ತಂಡ ಅವು ಪುಡ ಉಂಡು ಬಳ್ಳಿದೋಪಾದಿದ ಲಿಪಿ ದುಂಬು ಕಂಠ ಉಡು ಬರಿ ಕಂಠ ಉಡು ಬರಿ ಕಂಠ ಬಣ್ಣ ಕೆಲರು ಇಂಚ ನೇರ ಬರಂಡ ತಾಡೆ ತಾರದೊಳಿ ಪರಿ ಉಂಡು ಐಕ ಬಳ್ಳಿದೋಪಾದಿದ ಲಿಪಿ ಆಯ್ನೆಟ್ಟ ಹತ್ರ ಅವನು ಸುತ್ತು ಬರೆಪನ ಅಂಚ ಅದು ತುಳು ಲಿಪಿನ ಅತಿ ಹೆಚ್ಚ ಬಳಕೆ ಮಲ್ಪರೆ ಕಾರಣ ಉಂಟು ಅಂಚ ಅವು ಅಂಚ ಇಪ್ಪುನಾಗ
ಅಪಗದ ಬಾರಿ ಉದ್ದ ಇತ್ತಂಡು ದೀರ್ಘ ಇತ್ತಂಡು ಇತ್ತೆದಕ್ಲೆಗ ಅವು ಬಂಗಾಪುಂಡು ಐಕವನ್ನ ಸಿಂಪ್ಲಿಫೈ ಮಾಡ್ತೇವೆ ಸುಲಭ ಸಾಧ್ಯ ಮಾಡ್ತೇವೆ ಏರೆ ನಮ್ಮ ವಿದ್ವಾಂಸರು ಎಂಕಲ್ ಪೋನಾಗ ಆ ಲಿಪಿ ಇತ್ತಂಡು ಲಿಪಿಟ್ ಒಂಜಾತು ಗೊಂದಲಲ್ಲಿ ಇತ್ತಂಡು ಪಂಡ ಒರಿ ಅವು ಇಂಚಬೋಡು ಆ ಅಕ್ಷರಮಾಲೆದ ಶೇಪ್ ಒಂದು ಬಂದ್ಪುಣ್ಯ ಅವು ಇಂಚಬೋಡು ಅಂಚಬೋಡು ಅವು ಉದ್ದಬೋಡು ಕುದ್ದಬೋಡು ಒಂದು ಮಾತ ಇತ್ತಂಡು ಅವೇನು ಒಂಜಿ ವಿದ್ವಾಂಸರು ಮುಖ್ಯವಾದ ರಾಧಾಕೃಷ್ಣ ಬೆಳ್ಳೂರು ಆರ್ನ ಒಂಜಿ ನೆಟ್ ಅವೇನು ಎದುರು ಕನತ್ತದ ನಮ್ಮ ಕಾಲಡ್ ಐಕ್ ಒಂಜಿ ಯೂನಿಕೋಡ್ ಬೋರ್ಡು ಯೂನಿಕೋಡ್ ಬಂಡ ಮೊಬೈಲ್ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ನಮ್ಮವೇನು ಬಳಕೆ ಬೋರ್ಡು ಪಂಡದು ಬಿದ್ದಾಡ್ನ ಸೊ ನೆಕ್ ಕೆಲವರ್ನ ಆಕ್ಷೇಪಲ್ಲಿ ಬತ್ತಂಡ್ರೆ ಆಕ್ಷೇಪ ಅವು ಒಂಜಿ ವಿಚಿತ್ರ ಎಂಕ್ಲೆಗ್ ಅವು ಮೇ ಬಿ ಈ ದೇಶದ ಒಂಜ ವಿಶೇಷ ನಂದು ವಾವೆಲ್ಲ ಮಲ್ಪರಕೊಂಡು ಆಕ್ಷೇಪ ನನರ್ಯಾನ ಒಂಜಿ ಅಭಿಪ್ರಾಯ ಬೊಕ್ಕ ತುಳು ತಿಗಳಾರಿ ಒಂಜೆ ಪನ್ಪು ನಕ್ಲುಲ್ಲೇರು ಬಗ್ಗೆ ಬಾರಿ ಚರ್ಚೆ ತುಳುಲ ಒಂಜೆ ತಿಗಳಾರ್ಲ ಒಂಜೆ ಒಂಜೆ ಪಂಡ ಮೂಲ ಒಂಜೆ ಹನ್ನೊಂದು ಕಿರು ವ್ಯತ್ಯಾಸಲು ಉಂಡು ಅಂಚಂದ ಎಂಕಲ್ ತಿಗಳಾರಿ ಲಿಪಿನ ಎಂಕ್ಲೆಗ್ ಬಳಸವರ ಆಪುಂಡ ಎಂಕ್ಲೆಗ್ ಬೋಡಾಯಿನ ಲಿಪಿನ ಎಂಕಲ್ನ ವಿದ್ವಾಂಸರು ಎಂಕ್ಲೆಗ್ ಅನುಕೂಲ ಆಪಿಲ್ಲಕ ಪರಿಷ್ಕರಣೆ ಮಲ್ತದು ಒಂಜಿ ಲಿಪಿನ ಕೊರ್ತೇರು ಅತ್ತೆ ತುಳುರ್ದು ಒಂಚೂರು ಇಂಚ ತಿಗಳಾರಿ ಐದು ದುಂಬು ಮಲಯಾಳಿ ಇತನ ಪನ್ಪನೆ ಮೂಲ ತುಳುವೆ ಇರೇ ಕರ್ತಾಂಡೆ ಅಪ್ಪಗ ಈತ ಮಲಯಾಳಂ ಬಳಕೆ ಅನ್ಪೇರೆ ಆಪುಂಡ ನಂಗೆ ಇತ ಒಂಜಿ ಹೋಲಿಕೆ ಅನ್ಪುಂಡ ತೆಲುಗುಲ ಕನ್ನಡ ಇತ್ತಿನಲ್ಕ ಅವೇನು ಸ್ಪಷ್ಟ ಬನ್ಪೇರಾರು ಇತ್ತೆ ನಂಗೆ ಇತ್ತು ಎಲ್ಲ ಬನ್ಪೇರ ನಮ್ಮನೆ ತಿಗಳಾರಿ ನಮ್ಮನೆ ಬನ್ಪ ಎಲ್ಲ ಮಲಯಾಳಂ ನಂಗೆ ತುಳುಕು ಬಳಕೆ ಅನ್ಪೇರೆ ಆಪುಂಡ ಅಂಚಿನ ಒಂದು ಎಲ್ಲ ತಿಗಳಾರಿ ಮಲ್ಪೇರ ಅಪ್ಪಂಡ ಅವು ಅಪ್ಪಜಿ ಉಂದು ಆಪುಂಡಾಗ ಎಲ್ಲ ಹಾಗೆ ಸ್ವತಂತ್ರ ತುಳುಕೆ ಬೋರ್ಡು ಒಂದು ಹೆಂಗಲ್ಲ ನಮಕ್ ಅನುಕೂಲ ಆಪಿಲ್ಲಕ ನಮ್ಮ ಉಚ್ಚಾರಗ್ ಮುಖ್ಯವಾದ ನಮ್ಮ ಉಚ್ಚಾರಗ್ ಬೋಡಾಲೆ ನಮ್ಮ ಒಂಜಿ ಲಿಪಿನ ಮಂತನು ಅಂಡೆ ಒಂದು ಆಯ್ ಬೊಕ್ಕ ಅಂಚಿಡ್ದು ತುಳು ತಿಗಳಾರಿಂದ ಮಂತ ಉಚ್ಚಾರ ಬನ್ನಾಗ ಬಹುಶಃ ಕೆಲವರಿಗೆ ಒಂಜಿ ಸ್ಪಷ್ಟನೆ ಕೊರಡು ನಮ್ಮಂಜಿ ತುಳುಟ್ಟು ಏ ಬನ್ನೋ ಶಬ್ದ ಬರ್ಪೆ ಬರ್ಪೆ ಕನ್ನಡೋಡು ಬರೆಂಡ ಬರ್ಪೆ ಆಪುಂಡು ಬರ್ಪೆ ಪೋಪೆ ಪೋಪೆ ಕನ್ನಡೋಡು ಬರೆಂಡ ಅಯ್ನ್ ತುಳು ಲಿಪಿಟ್ ಬರ್ಪೆ ಬನ್ನ ಉಚ್ಚಾರಗೆ ಲಿಪಿ ಉಂಡು ಅವೊಂಜಿ ನಿಕಲ್ನ ಗಮನ ಕೊರೊಂದಲ್ಲ ಅತ್ತ ಲಿಪಿ ತಯಾರು ಮಂತನೆ ಅಂತ ಮಲ್ತೀನಿ ಅವೇನು ಯೂನಿಕೋಡ್ ಕನ್ಸೋರ್ಟಿಯಂ ಕೇಂಡು ಮೊಗಲ್ಡ ಮೊಗಲ್ಡ ತಂಡಡ ಕೇಂದ್ರಂಡ ಅವು ಒಂಜಿ ಆ ಕಾಲಂ ಜಿಂಜ ಹೊಡತ್ತ ಐಕ್ ವಿದ್ವಾಂಸ ತಯಾರು ಮಲ್ದೇರ ಐಕ್ ಪಂಡ ಸರಳ ಆಪಿನಲ್ಕ ಒಂಜಿ ರಡ್ಡ್ ಅಕ್ಷರಮಾಲೆ ಮೂಲ ತುಳುಟು ಇಜ್ಜಿ ಇಜ್ಜಿ ಆ ಇಜ್ಜಿ ಇಂದು ಪನ್ಪುನೈನ್ ಅಂದು ಇಜ್ಜಿಯಿಂದ ಪನ್ಪುನೈನ್ ಅಂದ್ ಅವು ಇಜ್ಜಿಯಿಂದ ಪನ್ಪುನೈನ್ ಪತ್ತೊಂದು ಕೆಲವರು ತುಳು ಭಾಷೆಗೂ ಒಂದು ಪುರ ಬರ್ಪುಂಡು ಐಕು ತುಲೆ ತುಳುಕು ಲಿಪಿ ಇಜ್ಜಿ ಇಂಚಿನ ಮಾತ ಪಂದ ಶುರು ಮಾಡ್ತೇವೆ ತುಲೆ ಅವೇನೇ ಯಾನ್ ಪನ್ಪುನು ಅವು ಪುರಾತನ ತುಳು ಒಂದು ಆಧುನಿಕ ತುಳು ಮನುಷ್ಯನ ಜೀವನ ಕಂಪ್ಲೀಟ್ ಬದಲಾವಣೆ ಆಗ್ತದೆ ಇತ್ತ ಏತರ ಮಟ್ಟಿಗೆ ಇತ್ತಂಡ ಅವು ಪನ್ಪುನು ಏರೆಗ್ಲ ಗೊತ್ತಿಚ್ಚು ಅವೇನು ಏರ್ಲ ತೂತಿಜೇರು ಅವೇನು ಏರ್ಲ ವಿಡಿಯೋ ಮಲ್ತದಿಯಾರ್ಲ ಅಪ್ಪುಜಿ ಒಂದು ನಂಕಲ್ನ ಭಾವನೆದ ವಿಷಯ ಜನಕ್ಲೆಗ್ ನಂಕಲ್ನ ನಾಡದ ಮೆತ್ತಿಪ್ಪುನ ಅಂಚಿನ ಅಭಿಮಾನದ ವಿಷಯ ಪಾತ್ರ ದೊಡ್ಡಗು ದುಂಬುದ ತುಳುಟು ಆ ಮಹಾಪ್ರಾಣದ ಇಜ್ಜಿ ಬಹುಶಃ ನಮ್ಮ ದ್ರಾವಿಡ ತುಳುಟ್ಟು ಮಹಾಪ್ರಾಣದ ಬಳಕೆಯಲ್ಲಿ ಇಜ್ಜಿ ಅವೇ ಕಮ್ಮಿ ಇಜ್ಜಿಂತ ಕಮ್ಮಿ ಪಂಡ ಬಹುಶಃ ಇಜ್ಜಿನ ಬನ್ನಾತ ಕಮ್ಮಿ ಬಹುಶಃ ಅಂಚ ಸೊ ಈ ತನಗ ತುಳು ತಿಗಳಾರಿಗೆ ಇತ್ತ ಏರು ನಮಕ್ ದಾದ ಯೂನಿಕೋಡ್ ಬತ್ತಂಡು ಅವು ವೈಷ್ಣವಿ ಮೂರ್ತಿ ಬೊಕ ವಿನೋದ್ ರಾಜನ್ ಪನ್ಪುನಕ್ಲು ತುಳು ತಿಗಳಾರಿಗೆ 2002 ಇಸ್ವಿಡ್ದು ಅಕ್ಲು ಯೂನಿಕೋಡ್ ಪ್ರಯತ್ನ ಮಲ್ತೊಂದಿಲ್ಲ ಐಟ್ಲ ಬಾರಿ ಗೊಂದಲ ಉಂಡು ಒಂಜಿ ಕಾಲಡ್ 6 ತುಳುಕುಂದೇ ಬೋತುನಾರು ಒಂದೇನು ಯಾನು ಸಾಮಾನ್ಯರಿಗೆ ಜನಸಾಮಾನ್ಯರಿಗೆ ಮಾತರೆಗ್ಲ ತೆರಿಪು ಒಂಜಿ ಕಾಲಡ 6 ತುಳುಕು ಯೂನಿಕೋಡ್ ಬೋರ್ಡ್ ಒಂದು ಒಂದೇನೆ 11 ಪೋತುನಾರು ಬೊಕ್ಕ ಆರೆಗ್ ಯಾನು ಕೇಂದ್ರನ ವಿಷಯಲ್ಲಿ ಅಕಾಡೆಮಿಡರಿಗೆ ಒಂಚೂರು ಐಕ್ ಸಪೋರ್ಟ್ ತಿಕ್ಕಿಜಿ ಅಂಚಿನ ಬೇತೆ ಬೇತೆ ವೈಯಕ್ತಿಕ ಅವು ಒಂದು ಕಾರಣಲೆಡ್ದ ಹತ್ರ 6 ಬುಡ್ದು ಬೋದು ಕೂಡ 6 ಸಪರೇಟ್ ಆದ ತುಳು ಮಲ್ತೀರು ಐಡ್ದ ಬೊಕ್ಕ ಕುಡದಾದನ 6 ಅಂಚಿ ಸಂಪರ್ಕ ಆದ ತುಳು ಲಿಪಿ ಇಜ್ಜಿ ತಿಗಳಾರಿ ಬಂಡದ ಮನ್ಪರ ಪೋಯಿರು ಇಂಚಿನ ಪೂರ ಗೊಂದಲಮಯ ಮಂತೊಂದು ಅಂತೂ ಇಂತೂ ಅಕ್ಲು 14 ವರ್ಷಕ್ಕಿತ್ತೊಂದು ಅಕ್ಲೆಗ್ ತುಳು ಯೂನಿಕೋಡ್ ಅವೇ ಮಲ್ಲ ಗೊಂದಲ ತುಳು ಲಿಪಿನ ದಾದ ಬನ್ನುವ ತುಳು ಲಿಪಿ ಹತ್ತು ತಿಗಳಾರಿ ಎಂದು ಬಾರಿ ಮಲ್ಲ ಚರ್ಚೆ ಆಡುವರ ಅವೇ ಪಂಡ ಯಾರು ಪಿದಾರ್ದಿನೇ ತುಳುಕು ಏಪ ಅಕಾಡೆಮಿ ಅವಕಾಶ ಕೊಡ್ಜ ತುಲೆ ಕೆಲವೊಂಜಿ ಸರ್ತಿ ಒಂಜಿ ಸಾಮಾನ್ಯ ವ್ಯಕ್ತಿನ ಒಂಜಿ ಶಕ್ತಿನ
ಇಂಜಿನ ಹಿಂದಿಡು ಬಂದ್ಪೇರತ್ತೆ ಅಂಡರ್ ಎಸ್ಟಿಮೇಟ್ ಮಲ್ಪೇರತ್ತೆ ನಮ್ಮ ನಿಕ್ರ ಕನಿಷ್ಠ ಮಲ್ಪೇರೆ ಬಲ್ಲಿ ಚಲ್ಲು ಮಲ್ಪೇರೆ ಬಲ್ಲಿ ಅಕ್ಕಲ್ಡ ಮಾತಾಗುತ್ತೆ ಜೈತುಲ್ ಜವನ ಆತ ತಾಕತ್ತಿಟ್ಟು ಗೊತ್ತಾಯಿನಿ ಬೊಕ್ಕ ಎಂಕ್ಲೆ ಇತ್ತೆ ಈ ಯಾನ ಬಣ್ಣ ಎಂಕ್ಲೆ ಪನ್ಪನೆ ವೈಷ್ಣವಿ ಮೂರ್ತಿ ಬಂದಾಗ ಅಪ್ಪಗದಕ್ಕಳು ಸಪೋರ್ಟ್ ಮಲ್ತದ ಬೇರೆಡ ಆರು ತುಳು ಲಿಪಿಕೆ ಹೊರ ಈ ತೋರ್ತು ತಿಕ್ಕುದು ಎಂಕ್ಲೆಗಿತ್ತ ಬಂಗಾಲ ಇಜ್ಜಾಂಡ್ ಅತ್ತ ಬಣ್ಣ ಅಕಾಡೆಮಿ ಬಂಗಾಲ ಇಜ್ಜಾಂಡ್ ಖರ್ಚಿಲ ಕಮ್ಮಿತ್ತು ನಾನು ಮಾತಾ ರೀತಿಲಿ ಎಕ್ಸ್ಪರ್ಟ್ ಇತ್ತಿನಾರು ಅರ್ಥ ಆಯ್ಜೆ ಒಂದು ಆರು ಅವಕಾಶ ಕೊಡ್ಜಿ ದಯಗಂಡೆ ಯಾನಲ್ಲ ಒಂದೇನು ತೆರಿಪೋಡು ಯಾನ ಅಧ್ಯಕ್ಷ ಆದ ಬತ್ತನ ಪಗ ಏರನ್ನು ಪುದರ್ ಮನೆ ಆವಂದನ ಸ್ಥಿತಿನ ಮಾಡ ಫೋನ್ ಮಾಡ್ತು ಅಧ್ಯಕ್ಷರು ಲಿಪಿತ ಬಗ್ಗೆ ಗಮನ ಕೊರುಚಿ ಅವು ಕೋರ್ನಂಡ ಭಾಷೆ ಸೈಪುಂಡಮ್ಮ ಅವಿತ ಕಷ್ಟ ಆಪುಂಡು ಐಟ್ ಮಲ್ಪೆರೆ ಇಂಚ ಭಯಂಕರ ಲಿಪಿಕ್ ಜತ್ತಿನ ಮೂಜಿ ದಿನ ಅಂತೂ ಕೆಬ್ಬಿ ಬಿಡ್ರಿ ಅಜ್ಜಿ ನಂಗೆ ಜತ್ತಿನ ಮೂಜಿ ದಿನ ಒಂಗಿನ ಅಂಚ ಮಲ್ಪೆರೆ ಬಲ್ಲಿಂದ ಐದು ಮೂಜಿ ದಿನ ಹಿಡಿದು ಒಕ್ಕ ಅವು ಎಂಕುಲ್ ಮಲ್ಪ ಇಂಚಿನ ಪರಿಸ್ಥಿತಿ ಬಂದಾಗ ಒಂದೇನು ಇತ್ತೆ ಬಣ್ಣ ತುಳು ತಿಗಳಾರಿಯಿಂದ ಆರು ಪಂಡ ಮಲ್ತಿನವು ವೈಷ್ಣವ ಮುಡ್ತಿನ ಎಂಚಿನ ಸಾಧನೆ ಉಂಡ ಆಯ್ಕೆ ನಮಸ್ಕಾರ ಸ್ವಾಗತವು ಆಂಡ ಕಾಳಿ ತಿಗಳಾರಿ ಪಣಪುನಂಚಿತ್ತಿನ ಒಂಜಿ ಲಿಪಿಯವು ಇಂಚಿ ಬೊಂಡ ಆ ಭಾಷಿಗರನ್ನು ತುಳ್ಳೇರು ಪುದರ್ದಕ್ಳುಲ್ಲೇರು ಅಕಲು ಭಾಷೆ ತುಳುವ ತಿಗಳಾರಿ ಭಾಷೆ ಲಿಪಿ ತಿಗಳಾರಿ ಲಿಪಿ ತಿಗಳಾರಿ ಬಣ್ಣ ಪುದರ್ದ ಪಾತಿರ್ ನಕಲುಲ್ಲೇರು ಜನಾಂಗದ ಪುದರ್ ಬಣ್ಣ ತಿಂಗಳಂಜಿ ಒಂಜಿ ಬಂಬದ ಸಮುದಾಯ ತಿಗಳೇರು ಅಂದ ಉಂಡು ಅಂಚ ಇತ್ತಿನಕಲ್ಲ ಒಂಜಿ ವಿಭಾಗ ಉಂಟು ಹಲೋ ಹಲೋ ನಮಸ್ಕಾರ ಅಣ್ಣ ನಮಸ್ತೆ ನಾನು ಉಮೇಶ್ ಆಚಾರ್ಯ ಉಡುಪಿರ್ದು ಬಲ್ಲೆಣ್ಣ ಪಾತಿರ್ಲೆ ನಮಸ್ತೆ ನವೀನ್ ಚೇತ್ರಿಗೆ ಆಕಾಶರಿಗೆ ದಯಾನಂದ ಸರ್ ನಮಸ್ತೆ ನಮಸ್ತೆ ಬಲ್ಲೆ ಸರ್ ತುಳು ಹತ್ತು ತಿಗಳಾರಿಗೆ ಒಂದು ಮಾನಾಟಿಗೆ ಬೈದಿನಿ ಬಂದಾರತಿ ಪಲ್ಲೆ ಅವು ಸರ್ ತಿಗಳಾರಿಗೆ ತಿಗಳಾರಿ ಒಂದು ಭಾಷೆನೇ ಇದ್ದತೆ ಆಯ್ಕೆ ಎಂಚ ಮಾನಾಟಿಗೆ ಬರ್ತೀನಿ ಅವನೇ ಚರ್ಚೆ ಮಲ್ತಂತಿ ತಿಗಳಾರಿ ಬಂದ್ಬಿ ನಾವು ಲಿಪಿ ಮಾತ್ರ ಭಾಷೆ ಹತ್ತಂದು ತೂಕ ಈರ್ನ ಅಭಿಪ್ರಾಯ ಬಲ್ಲೆಣ್ಣ ಮುಗ್ರು 2 ಜನ ತೆರಿದಿನ ಕುಲ್ಲುಲ್ಲೇರು ಕೆಲಸ ಮಲ್ದಿನ ಬಲ್ಲೆ ಅದೇ ಯಾನ್ ಅವೇ ತಿಗಳಾರಿ ಇದು ತಿಗಳಾರಿ ಹಿಡಿದು ತುಳು ಲಿಪಿಯನ್ನು ಮಲ್ತಿರ್ತಾರೆ ಅಕಾಡೆಮಿ ಹಿಡಿದು ಅವು ವಿಷಯ ಅದೇ ತಿಗಳಾರಿದ ಲಿಪಿ ಕೆಲವನ್ನ ಗೆತ್ತೊಂದು ಎರವಲಿಗೆ ತಂದು ಮಲ್ದೇರನ್ನು ಬಂಡೇರು ಅತ್ತತ್ತು ತಿಗಳಾರಿಡ್ದು ಎರವಲು ದೇತೋ ಮಲ್ದನವತ್ತು ತಪ್ಪು ಕಲ್ಪನೆ ತುಳುಕು ತಿಗಳಾರಿಗೆ ತಿಗಳಾರಿ ಪನ್ಪುನ ಒಂಜಿ ಖಾಲಿ ಲಿಪಿ ಐಕ ಭಾಷಾ ಮೂಲ ಇಜ್ಜಿ ತಿಗಳಾರಿ ಪನ್ಪುನ ಲಿಪಿ ಉತ್ತರ ಕನ್ನಡ ಪ್ರಾಂತ್ಯಡ್ ಇತ್ತನಂಚಿನ ಲಿಪಿ ನಮ್ಮ ದಕ್ಷಿಣ ಐಕ್ ಭಾಷಾ ಮೂಲ ಇಜ್ಜಿ ತುಳುಕು ಅಂಚತ್ತು ತುಳು ಭಾಷೆಗೆ ಅನುಕೂಲವಾಯಿನ ಲಿಪಿ ತುಳು ಲಿಪಿ ಐತ ಮೂಲ ಒಂಜಿ ಅಂಚದು ಒಂತ ಸಾಮ್ಯತೆ ಉಂಡು ಅದೇ ಸಾಮ್ಯತೆ ಉಂಡು ಅದೇ ಒಂತ ಹಲೋ ಬಲ್ಲೆಣ್ಣ ಕೇಳಿ ಅದೇ ಸಾಮ್ಯತೆ ಉಂಡು ಅದೇ ಒಂಟಂತೆ ಕೆಲವು ಚುಚ್ಚುಡು ಕೆಲವು ಅಕ್ಷರಡೆ ತಿಗಳಾರಿಗೆ ಸಾಮ್ಯತೆ ಇಪ್ಪುನತೆ ಕೆಲವು ಮಾತ್ರ ಆಂಡ ಅವೇ ತಿಗಳಾರಿ ಎಂಚ ಒಂದು ಸಿಕ್ಕಿನಿ ಮಾನಾದಿಗೆ ಇರೆಗೆ ಸರಳ ಬನ್ಬೇಕೇನ್ಲೆ ಇತ್ತ ಎಕಡೆ ಆರೇ ಬಂಡ್ರೆ ಆಕಾಶಣ್ಣೆ ಪಳಂತುಳುಟು ಸಾಹಿತ್ಯ ನೇಡು ದುಂಬೇ ರಚನೆ ಆತಂಡಂತ ತುಳುಟು ಪಳಂತುಲು ಬಂಡ ಗೊತ್ತಾಡೆ ಬ್ರಾಹ್ಮಣೇರು ಬಾತ್ಯಾರನ ಸೀದಾ ಬಣ್ಕದಮ್ಮ ಆ ರೀತಿ ಹಳೆಗನ್ನಡದ ಹಳೆಗನ್ನಡ ಇತ್ತು ಲೆಕ್ಕ ಪಳಂತುಳು ಸಾಧಾರಣ ಅರ್ಥ ಆ ಶಬ್ದೋಲ್ಪರ ಸಾಮಾನ್ಯರೇ ಪಾತೆರ ತುಳು ದುಂಬುದ ಕಾಲದ ಪಾತೆರ ಆ ಪಳಂತುಳುಟು ಮಸ್ತ್ ಕೃತಿ ಆತನಂದು ಐದು ఒక ತಿಗಳಾರಿಟ್ ಕ್ಲಿತಿಯ ಇಜ್ಜಿ ಪುಸ್ತಕ ಇಜ್ಜಿ ಅಂತ ಇತ್ತಾರ್ನ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊರ್ಪೆ ತಿಗಳಾರಿಗೆ ಎಂಚ ಯುನಿಕೋಡ್ ಆಂಡ್ ಪನ್ಪುನಂಚಿನ ಪ್ರಶ್ನೆ ಈ ಯುನಿಕೋಡ್ ಪನ್ಪುನುಂಡತೆ ಯುನಿಕೋಡ್ ಪನ್ಪುನಂಚಿನೈಕ್ ಆಪುನೈಕ್ ಒಂಜಿ ಸಂಸ್ಥೆ ಉಂಡು ಯುನಿಕೋಡ್ ಕನ್ಸಾರ್ಟಿಯಮ್ ಅಂದು ಪನ್ಪ ಅವು ಅಮೇರಿಕಡ್ ಕ್ಯಾಲಿಫೋರ್ನಿಯಾ ಡಿಪ್ಪುನಂಚಿನ ಒಂಜಿ ಸಂಸ್ಥೆ ಆ ಸಂಸ್ಥೆದ ಏರವೆನು ನಡಪ ಬೇರು ನಮ್ಮನೈತೆ ಸಾಫ್ಟ್ವೇರ್ಸ್ ಇತ್ತು ನಂಚಿನ ಈ ಸ್ಯಾಮ್ಸಂಗ್ ಮೊಬೈಲ್ಸ್ ಆ್ಯಪಲ್ ಮೊಬೈಲ್ ಅತ್ತಂಡ ಡೆಲ್ ಮೈಕ್ರೋಸಾಫ್ಟ್ ಗೂಗಲ್ ಮೊಕಲು ಮಾತ ಐತೆ ಸದಸ್ಯರು ಅಕ್ಲನ ಒಂಜಿ ಮಲ್ಲ ಕಮಿಟಿ ಉಂಡು
ಅಕ್ಲದಾದ ಮಲ್ಪುವೆರು ಪ್ರಪಂಚದ ಮಾತಾ ಕೋಡಿಡಿತ್ತನಂಚಿನ ಬೇತೆ ಬೇತೆ ಭಾಷೆಲೇನು ಬೇತೆ ಬೇತೆ ಲಿಪಿಲೇನು ಪೂರ ಗಮನದಿಯೊಂದು ಐನು ಯೂನಿಕೋಡ್ ಮನ್ಪುನೊಂದು ಪಂಡ ಅವೇನು ನಮ್ಮ ಮೊಬೈಲ್ಡ್ ಲ್ಯಾಪ್ಟಾಪ್ಡು ಕಂಪ್ಯೂಟರ್ಡ್ ಬಳಕೆ ಮಲ್ಪುನಾಯ್ಕ ಅವಕಾಶ ಮಂತು ಕೊರ್ಪುನ ಸಂಸ್ಥೆ. ಸೊ ಅಕಲ್ದಾದ ಮಲ್ಪುವೆರು ಯೂನಿಕೋಡ್ ದಕ್ಲು ಅಕಲ್ನ ಒಂಜಿ ತಪ್ಪು ಉಂಡು ಒಂದು ಎನ್ನ ಅಭಿಪ್ರಾಯ ವೈಯಕ್ತಿಕ ಅಭಿಪ್ರಾಯ ಒಂದು ಅಕಲ್ ಭಾಷೆಗೆ ಗಮನ ಕೊರ್ಪುಜೇರು ಅಕಲ್ ಲಿಪಿಗೆ ಗಮನ ಕೊರ್ಪುನು ದಾಯ್ ಪಂಡ ಅಕ್ಲೆಗೆ ಟೈಪ್ ಮಲ್ಪುನ ಒಂಜಿ ವಿಷಯ. ಸೊ ಈ ತುಳು ತಿಗಳಾರಿ ಪನ್ಪುನ ಒಂಜಿ ವಿಷಯ ಬಂದಾಗ ನಮ್ಮ ಅಕಾಡೆಮಿ ಹತ್ತಂಡ ಸರ್ಕಾರಿ ವ್ಯವಸ್ಥೆಡೆ ಎಂಚ ಈ ಪ್ರೊಸೀಜರ್ಸ್ ಹಾಪುಂಡು ಭಾರಿ ಸ್ಲೋ ಆಪುಂಡು ಐಕ ಕಾನೂನದ ಪ್ರಕ್ರಿಯೆಯನ್ನು ಪೂರ ಮಂತೊಂದು ಪೋನಾಗ ನಮ್ಮ ಸ್ಲೋ ಆದ ಪ್ರೊಸೀಜರ್ ಅದು ನಮ್ಮ ಯೂನಿಕೋಡ್ಗೆ ಪೋಯಿನ ನಮ್ಮ ತುಳು ಲಿಪಿಗೆ ಯೂನಿಕೋಡ್ ಆವೊಂದು ನಮ್ಮ ಪೋಯಿನ 2019 ಇಸ್ವಿಡು ಪೋಯಿನ ಆಂಡ ತಿಗಳಾರಿ ಪನ್ಪುನೈಕ್ ಯೂನಿಕೋಡ್ಗೆ ಪೋಯಿನಾಕಲು 2002 ಇಸ್ವಿಡ್ದು ಬೇಲೆ ಶುರು ಮಲ್ತದೇರು ಪಂಡ ಹೆಚ್ಚು ಕಮ್ಮಿ 15-14 ವರ್ಷದ ಬೇಲೆವು ಅಂಚ ದಾಖಲೆ ಅಪ್ಪಗಡ್ದಿಂಚಿ ಬೇಲೆ ಮಂತೋ ಒಂದು ಬತ್ತನೆ ಹಿಡ್ದಾತ್ರ ಒಂದು ಯೂನಿಕೋಡ್ ಪನ್ಪುನ ಪಟಕ್ಕ ಪೂಜ ಐಕು ತುಂಬ ಟೆಕ್ನಿಕಲ್ ಬೇಲೆ ಇಪ್ಪುಂಡು ಅವೇನು ಪೂರ ಅಕ್ಲೆಗೆ ಮಂತದ್ದು ಕೊರುಡು ನಮ್ಮನೆ ಮಂತು ಕೊರುಡು ಅಕ್ಲು ಮಲ್ಪುಜೇರು ಅಕ್ಲು ಕೇನ್ನ ಪ್ರತಿ ಪ್ರಶ್ನೆಗೆ ಅಕ್ಲು ಪನ್ನ ಪ್ರತಿ ಒಂಜೇಕ್ಲ ನಮ್ಮ ಸರಿ ಮಂತದ್ದು ಕೊರೊಂದು ಪೋಡ ಅಪ್ಪುಂಡು. ಸೊ ಅಂಚಾದ ಅಕ್ಲು ಲಿಪಿ ಪ್ರಕ್ರಿಯೆಗೆ ಒಂದು ಮನ್ಪುನ ಹಿಡ್ದಾತ್ರ ತಿಗಳಾರಿ ಲಿಪಿಗೆ ಅಕ್ಲು ಓಕೆ ಮಾನ್ಯತೆ ಕೊರಿಯರು ಬೊಕ್ಕ ತಿಗಳಾರಿ ಲಿಪಿದಕ್ಕಲ್ನ ಹೇಳಿಕೆ ಎಂಚ ಪಂಡ ಎಂಕ್ಲೆಗ್ ಸಂಸ್ಕೃತಡ್ ಇತ್ತನಂಚಿನ ಗ್ರಂಥಲೇನು ತಾಳೆ ಗ್ರಂಥಲೇನು ಅತ್ತನ ದುಂಬುದ ಓಮಾತ ಗ್ರಂಥಲೇನುಂಡು ಕೃತಿಕುಲುಂಡು ಅವೇನು ಡಿಜಿಟಲೈಸ್ ಮನ್ಪೊಡೊಂದಾಂಡ ಪಂಡ ಅವೇನು ಪೂರ ರಕ್ಷಣೆ ಮಲ್ತದೆ ಎಂಕ್ಲು ದುಂಬುದ ಜನಾಂಗಗ ದಿಯೋಡುಂದಾಂಡ ಎಂಕ್ಲೆಗ್ ಈ ಲಿಪಿಕ್ ಯೂನಿಕೋಡ್ ಬೋರ್ಡು ಪನ್ಪುನಂಚಿನ ಬೇಡಿಕೆ ದಿಯೇರು ಅವೇನು ಅಕಲು ಮನ್ನಣೆ ಮಲ್ತದು ದಾಯಪಂಡ ಇನ್ನು ಸಂಸ್ಕೃತಗ ಒಂದೇ ಲಿಪಿ ಪಂಡದು ದೇಶಡು ಒಲ್ಲ ಪೋದು ಕೇಂದ್ರನ ವಿಶ್ವಡ ವ್ಯವಸ್ಥೆ ಇಜ್ಜಿ ಅಂಚ ದಾಖಲವೇನು ಮನ್ನಣೆ ಮಲ್ತದೆ ಮಕ್ಕಳು ಒಂದೇನು ಈ ತಾಳೆ ಗ್ರಂಥಾಲೇನು ಮನ್ಪುವೆರು ಪನ್ಪುನ ಉದ್ದೇಶ ಅಡಕಲು ಐಕ ಯೂನಿಕೋಡ್ ಗ್ರಾಂಟ್ ಮಲ್ತನು ಅವೇನು ಆಂಡ ಮೂಲ ಒಂಜಿ ಸೂಕ್ಷ್ಮ ವಿಷಯನ ಮಾತಿರೆಗ್ಲ ಪನ್ಪುನು ಸಂಸ್ಕೃತಗ ಇತ್ತದ ವ್ಯವಸ್ಥೆಡು ಸಂಸ್ಕೃತ ಶ್ಲೋಕಗ ಮಾತ ಹಿಂದಿ ಭಾಷೆ ಮಂತೊಂದು ಲಿಪಿನ ಮಂತೊಂದು ಹಿಂದಿಗೆ ಹೋಗು ಲಿಪಿ ಇಪ್ಪುನು ದೇವನಾಗರಿ ಪಂಡದ ಲಿಪಿ ಉಂಡು ಆ ದೇವನಾಗರಿ ಲಿಪಿಡು ಸಂಸ್ಕೃತದ ಮಾತ ಶ್ಲೋಕಲ್ ಗ್ರಂಥಲ್ ಪೂರ ಆಲ್ರೆಡಿ ಅವೊಂದುಂಡು ಕನ್ನಡದನೇ ಲಿಪಿತ ವ್ಯವಸ್ಥೆ ಉಂಡು ಅಂಚಾದ ತಿಗಳಾರಿ ಲಿಪಿ ನಾವು ಎಂಚ ಬಳಕೆ ಆವು ಪನ್ಪುನು ಎಂಕ್ಲೆ ಗೊತ್ತಿಜ್ಜಿ ಯೂನಿಕೋಡ್ ದಕ್ಲೆ ಗೊತ್ತುಂಡ ಇಜ್ಜ ಬಟ್ ವಿಷಯದಾದ ಎಂಕಲ್ನ ಅಭಿಪ್ರಾಯ ಎಂಚಿನ ಪಂಡ ಒಂಜಿ ಲೈವ್ ಕಲ್ಚರ್ ಒಂಜಿ ಜೀವಂತ ಇಪ್ಪುನ ಭಾಷೆಗೆ ಸಂಬಂಧಪಟ್ಟಿನ ಒಂಜಿ ಲಿಪಿ ಉಂಡತ್ತ ಅವೇಕ ನಿಕ್ಲು ಜೀವದಾನ ಮನ್ಪಲೆ ಅವೇಕ ನಿಕ್ಲು ಯೂನಿಕೋಡ್ ಕೊರ್ಲೆ ಪನ್ಪುನ ಎಂಕಲ್ನ ಬೇಡಿಕೆ ಅವು ಒಂಜಿ ಅರ್ಥ ಎಲ್ಲ ಉಂಡು ಇತ್ತ ಗೊತ್ತಾಂಡತ್ತೀರೇಗ. ಹಲೋ ಹಲೋ ನಮಸ್ತೆ. ನಮಸ್ತೆ ಅಣ್ಣ ಪಲ್ಲೆ ಏರಣ್ಣ ರೋಷನ್ ರೊನಾಲ್ಡ್ ಪಲ್ಲೆ ಅಣ್ಣ ಜೈ ಡಾಕ್ಟರ್ ಅಂಚನೆ ಸರ್ ನಮಸ್ಕಾರ ಅಲ್ಲ ನಮಸ್ಕಾರ ಸರ್ ನಂದು ರಿಕ್ವೆಸ್ಟ್ ಆದವಂಡ ಇತ್ತ ಎಂಚಲ ಆಕಾಶ ಜೈನ್ ಬೊಕ್ಕ ಅಂಚನೆ ನಮ್ಮ ಕತ್ತಲ್ ಸರ್ ಅವಿನ ದುಂಬುಗೊಂಡು ತಿನ್ನ ಬೇಲೆ ಬಂದಿರ ಒಂದೇನು ಮುಗಿಪಿನ ಊಟ ನೀವು ಕೈ ಬಿಡ್ರ ಬಲ್ಲಿ ಸರ್ ಒಂದೊಂದು ಹಂತಕ್ಕೆ ಕನಪಿನ ಊಟ ನಿಕಲೊಟ್ಟಿಗೆ ಎಂಗುಲ್ಲ ಏರ್ಪಡ್ಲ ದಯಪಂಡ ಎಂಕ್ಲಿಗೆ ನನ್ನ ಭರವಸೆ ಇದ್ದಿ ನನ್ನದ ಅಕಾಡೆಮಿ ಓಯೇ ಭರವಸೆ ಇದ್ದಿ ತುಳು ಲಿಪಿಕ್ ಒಂಜಿ ಅವೇನು ಕೊಡಿ ಎತ್ತ ಭರವಸೆ ಇದ್ದ ಕಲಮಿತ್ತೆ ನಿಕ್ಕಲು ಎಂಚಲ ಒಂದೇನು ಪತ್ತದಾರ ಸರ್ ಒಂದೊಂದು ಮುಗಿಪಿನ ಬೇಲೆ ನಿಕ್ಕಲು ಮಂತಾಡ ಬಾರಿ ಅಡ್ಡೆ ಒಂದೊಂದು ರಿಕ್ವೆಸ್ಟ್ ಸರ್ ತುಳುವಿನ ಭರವಸೆ ರೋಷನ್ರೆ ಈರ್ನ ಭಾವನೆ ಈರ್ ಪಂಡರ್ ಅಂಡ ಒಂಜಿ ವ್ಯವಸ್ಥೆ ಅಂದು ಪೋನಾಗ ಇತ್ತ ಯಾನ್ ಕೆಲಸ ಮಲ್ತನ ಅಕಾಡೆಮಿದ ಸದಸ್ಯ ಆದ ಮೇರೆ ಅಧ್ಯಕ್ಷರಾದ ಕೆಲಸ ಆ ವ್ಯವಸ್ಥೆನ ಬುಡ್ದು ಪೋಪುನ ಕಾರ್ಯ ಸಾಧು ಅತ್ತು ಬೊಕ್ಕ ಇತ್ತದ ಅಧ್ಯಕ್ಷರು ಪಂತೇರು ನಮ್ಮ ಅವೇನು ಮನ್ಪು ಬಾ ಅರ್ ಪಂತೇರು ಎಂಕ್ಲೆಗ್ ತುಳು ಲಿಪಿಕ್ ಯೂನಿಕೋಡ್ ಬೋರ್ಡ್ ಪನ್ಪನ ಎಂಕಲ್ನ ಒತ್ತಾಸೆ ಉಂಡು ಒಂಜಿ ಪ್ರೆಸ್ ಹೇಳಿಕೆ ಕೊಡ್ಬೇರೆ ಐಟ್ ಕನ್ಫ್ಯೂಷನ್ ಉಂಡು ಪನ್ಪಿನ ತುಳು ಲಿಪಿ ಕನ್ಫ್ಯೂಷನ್ಸ್ ಉಂಡು ಬಂದು ಎಂಕುಲು ರಡ್ಡು ಜನರಿಗೆ ಕರೆ ಮಲ್ತದ ತುಳುವರಿಗೆ ಕನ್ಫ್ಯೂಷನ್ ಇತ್ತು ಮಾಡಲ್ಲ ತುಳು ಲಿಪಿ ನಮ್ಗೆ ಅದನ್ನ ಕೊಡಿ ಎತ್ತಾರೆ ಕಷ್ಟ ಆಗ್ಬಿಡು ಯಾರ ಒಂದು ರಿಕ್ವೆಸ್ಟ್ ಮಾಡ್ಬೇಡಿ ಇತ್ತ ತುಳು ಯಾರು ಎಂಚ ಮಾಡ್ತಾರ ಆರು ಲೇಡಿ ಎಂಚ ಅವೇನೊಂದು ಮುಗಿಪಾರ 14 ವರ್ಷ ಬಂಗಾರದ ಮುಗಿತಾರ ಅಕಾಡೆಮಿದ ಒಳ್ಳೆ ರೀತಿಯ ಸಹಕಾರ ಇದ್ದಂತೆ ಸೊ
ಸೊ ಯಾನಿಕಲ್ಲ ಬಂತು ನೀ ನಿಕ್ಲು ಅರ್ಜನ ನಿಶ್ಚಿತ ಅದನ್ನ ಏರ್ಪಂಡಲ್ಲ ಒಂದೊಂದು ನೀವು ಮುಗಿಪನ ಲೆವೆಲ್ ಬರು ನಿಕ್ ದಾದ ಮತ್ತು ಆಗ್ಬೋದು ಬೋರ್ಡ್ ನಿಕ್ ಫಂಡ್ ರೈಸ್ ಮಾಡ್ಬೇಕು ಬೋರ್ಡ್ ಆಡ ಜನಕ್ಕೆ ಬೋರ್ಡ್ ತುಳಿರ್ ಕೊಡ್ತೀರಿ ಮಲ್ಲ ಮಟ್ಟಿಡು ಒಂಜಿ ಸಂಗತಿ ರೋಷನ್ ರೇ ಒಂಜಿ ಸಂಗತಿ ಆದ ಗಂಡ ಮುರಣದ ಈ ಗೊಂದಲಾಪನ ಸಂದರ್ಭಡು ಆಕಾಶ್ ರಾಜ್ ಜೈನ್ರು ಪೊಕ್ಕ ಯಾನ್ ಅಧ್ಯಕ್ಷರ ಪಾತಿರ್ದ ಆರ್ನ ಅಭಿಪ್ರಾಯದಾದ ಗಂಡ ಸ್ಪಷ್ಟ ಬಂತಿರು ಇತ್ತೆ ಬತ್ತಿನ ತುಳುತಿಗಳಾರಿ ಲಿಪಿಗೆ ಸ್ವಾಗತ ಆಂಡ ತುಳು ಲಿಪಿತ ಬೇಲೆ ದುಂಬುದ ಟರ್ಮುಡು ನಿಕುಲು ಎಂಚ ಬೆಂತರೆ ಅವನು ದುಂಬು ಕೊನಾರಿ ಎಂಕುಲು ಸಿದ್ಧ ಆತತ್ ಆರು ಕುಡಂಜಿ ಬಾತಿರ ಬಂಡರು ಆಕಾಶ್ ರಾಜ್ ಜೈನ್ರೆ ಒಂಜಿ ತಂಡ ಮಲ್ತ ಮಲ್ಪುಂಡ ಈಕೆನ್ನ ಬೆರಿಬಲ ಉಂಡು ಬೆರಿಬಲ ಉಂಡು ಪಂಡದು ಮುಂದುವರಿಸಲೇ ಪಂಡರು ಅತ್ ಎಂಡ ಬಾತಿರ್ನಾಗ ಅವೇ ನಿಕುಲು ತಂಡ ಬತ್ತ ಮಲ್ಪುಂಡ ಎಂಕಲ ಸಹಕಾರ ಉಂಡು ಪನ್ಪಿನ ಪಾತ್ರ ನಮ್ಮ ಸತ್ಯ ಪನೋಡತ್ತೆ ದಾಯಗಂಡ ಮೇರ್ ಬಲ್ಲೆಕ ಅಕಾಡೆಮಿದ ತ್ರೂ ಪೋಂಡನೆ ಕೊಂಜಿ ಬಲ ಅಕಾಡೆಮಿದ ತ್ರೂ ಪೋಂಡ ಅಪಂಡ ಯಾನ್ ಅವೇನೆ ಪನ್ಪಿನ ಅಂಚಿನ ನೀ ವ್ಯವಸ್ಥೆ ನೀನು ಕೊಡ್ತಿರ್ ಬಂದಾಡ ಒಂದು ದುಂಬುಗಳ ದಿನ ಬೇಲೆ ಆವಡದ ನಿಕ್ಕೆ ದಾದಾ ಬೋರ್ಡ್ ಪೂರಕ ವ್ಯವಸ್ಥೆ ಅದು ದಾದಾ ಬೋರ್ಡ್ ಎಂಗ್ಲ ವ್ಯವಸ್ಥೆ ಮುಂದೆ ಬರ್ತಾರೆ ಎಂಗ್ಲ ಬರ್ಪ ಅದು ಗೊತ್ತುಂಟು ಡಾಕ್ಟರ್ ಆಕಾಶ್ ಜೈನರಿಗೆ ಗೊತ್ತು ನಮ್ಮ ತುಳು ಭಾಷೆದ ವಿಚಾರ ಈಗ ಸುಮಾರು ಒಂದೊಂದು ವಾರಗಳಿಲ್ಲ ಬೆಂಗಳೂರು ಅರೆಗ್ಲ ಹೋಗ್ತಾರೆ ಆಲ ಮಸ್ತ್ ಭಂಗವೈದ್ಯರು ಈ ವಿಚಾರವಾದ ಅಂಚ ಅದು ನೀನು ಬೋಡನ ಟೈಮ್ ತಗೊಂಡಿದ್ದಾರೆ ನೆಕ್ ಬೋಡನ ಒಂದು ಟೈಮ್ ಕೊರ್ಕ ಆಯ್ನದು ತುಳು ಉಳ್ಳೇರು ತುಳು ಸಂಘಟನೆ ಜೈತುಳ ಸಂಘಟನೆ ನೆಕ್ ನಿರಂತರ ಬೇಲೆ ಒಂದೊಂದುಂಟು ಖಂಡಿತ ನೆಟ್ ಆವಡಾಯಿನ ದಾದ ಗೊತ್ತುಂಡೆ ರೋಷನ್ ಬೇಲೆ ಅಲ್ಲ ಸರ್ ನೆಕ್ ಟೆಕ್ನಿಕಲ್ ಆದ ಕೆಲಸ ಮಲ್ಪನಕಲು ಬೋರ್ಡ್ ರೈತರ ಸಂಘಟನೆ ಟೆಕ್ನಿಕಲ್ ಆದ ಒಂಜಾದ ಜವಾಬ್ದಾರಿ ಕೂಡ ಅಪ್ಪನಾಗ ಇನಿ ಇದಕ್ಕೆ ಆಕ್ಸರ್ ಮಾತ್ರ ತುಳು ಲಿಪಿನ ಕನ್ನಡ ಇನ್ನು ಇಂಗ್ಲೂ ದಾದ ಟೈಪ್ ಮಾಡ್ತದಲ್ಲ ಐಕ್ ಜೈತುಳ್ನಾಡ ಸಂಘಟನೆ ಬಾರಿ ಮಲ್ಲ ಕೈ ಉಂಟು ಇನ್ನು ಜವಾನಿ ರಂಜಾವಿನ ಸರ್ಕಾರದ ಒವೇ ಸವಲತ್ತಿದ್ದ ಬಂದಿರು ಇನ್ನು ಮೊಬೈಲ್ ಮತ್ತೆ ಟೈಪ್ ಮಾಡ್ಕೊಡಾಡ ಸೊ ಅಂಚಿನ ಟೆಕ್ನಿಕಲ್ ಜವಾನಿ ಉಳ್ಳೇರು ಪೂರಕವಾದ ಬಳಕೆ ಮಾಡುವ ವ್ಯವಸ್ಥೆ ಅವಳ ಆಚೆ ಜೈತುಳನಾಡು ಸಂಘಟನೆ ಉಲ್ಲೇರು ಅಂಡ ಮಾತೆರ್ಲ ಎಂಚ ಆತಂಡು ಪಂಡ ಈ ತುಳು ಯುನಿಕೋಡ್ದ ಬೇಲೆ ಮಲ್ಪನ ಒಂಜಿ ವ್ಯಕ್ತಿ ಎಂಚ ಇಪ್ಪೋಡು ಪಂಡ ಭಾಷಾ ಜ್ಞಾನ ಬೋರ್ಡು ಲಿಪಿ ಜ್ಞಾನ ಬೋರ್ಡು ಲಿಪಿ ತಂತ್ರಾಂಶ ಜ್ಞಾನ ಬೋರ್ಡು ಪ್ರಾದೇಶಿಕ ವ್ಯತ್ಯಾಸಲು ಬೊಕ್ಕ ಅಕ್ಲೆಗೊಂಜಿ ನೆಕ್ ಯಾನ್ ಮ್ಯಾಕ್ಸಿಮಮ್ ಟೈಮ್ ಕೊರ್ಪೆ ಪನ್ಪುನ ಒಂಜಿ ಮನಸ್ಥಿತಿ ಬೋರ್ಡು ಬೊಕ್ಕ ಐತ ಒಟ್ಟುಗು ಅಕ್ಲಂತ ಅನುಕೂಲಸ್ಥೇರು ಬೋರ್ಡು ಅನುಕೂಲಸ್ಥೇರು ದಾಯಕ ಪಂಡ ಅಕಲ್ನ ವೃತ್ತಿನಂತೆ ಕಾಂಪ್ರಮೈಸ್ ಮಂತದ್ದು ಮೂಲು ಬೆನ್ಪುನ ಅಕ್ಲಿತ್ತ ಬೋರ್ಡ್ ಎಂಕ್ಲೆ ದೊಡ್ಡ ಕೊರ್ಪುನ ಅಕ್ಲತ್ ಎಂಕ್ಲೆಗ ಅಂಚಿನ ವ್ಯಕ್ತಿಲು ಸ್ವಯಂ ಆದ್ ಎಸ್ ಅಂಚಿನ ಅಕ್ಲೆ ತುಳುತ್ತ ಏರು ಬತ್ತಂದಲ್ಲ ಎಂಕ್ಲೆ ಸ್ವಾಗತ ಅಕ್ಲೇನ ಅಕ್ಲು ಸೇರಿಂಡ ಬೇಲೆ ಫಾಸ್ಟ್ ಆಫ್ ಬೊಕ್ಕ ರೋಷನ್ ಬನ್ನ ಕರೆ ಸರಿ ಉಂಡು ರೋಷನ್ ಇವ್ನ ಅಭಿಪ್ರಾಯ ಸರಿ ಉಂಡು ಇತ್ತೆ ಅಕಾಡೆಮಿ ಒತ್ತೊಂದುಂಡು ನಮ್ಮ ಸಾಧ್ಯ ಏನಂತ ನಮ್ಮ ಬೆರಿತಾಂಗು ಕೊರ್ಕ ಒಂಜಿ ವೇಳೆ ಆಯ್ಜಿ ಬಣದಂಡ ಈರು ಬನ್ಲೆಕ್ಕನೆ ನೆಕ್ಕೊಂಜಿ ತಂಡ ಎಂಜಿನ ಟೆಕ್ನಿಕಲ್ ಆದ ಎಕ್ಸ್ಪರ್ಟ್ ಇತ್ತಿನ ತಂಡ ಮಲ್ಪುಂಡ ಜೈತುಳ್ನಾಡ ತಂಡ ಆಕಾಶ್ ರಾಜರ್ನ ಒಟ್ಟಿಗೆ ಇತ್ತಲು ಉಲ್ಲೇರಕಲು ಒಡ್ಲ ಕದೆಲ್ದಿಜೆ ಆರ್ನ ಒಟ್ಟಿಗೆ ಇತ್ತಲು ಉಲ್ಲೇರು ನಮದಾದ ಗೆಂಡ ನಮ್ಮದು ಭಾಷಾ ಅಭಿಮಾನಿಲಾದ ಏತ್ ಸಹಕಾರ ಮಲ್ಪೆರೆ ಹಾಕೊಂಡು ಆತ ಮಲ್ತದು ಅತಿ ಶೀಘ್ರವಾದ ಐಕೊಂಜಿ ಯೂನಿಕೋಡ್ದ ಸ್ಥಾನಮಾನ ತಿಕ್ಕುನಲ್ಕ ಎನ್ನಲ್ಲ ಅದೇ ಉದ್ದೇಶ ಅದ ಇನಿ 6 ಇಂಚ ಮಂತೆರ ಅಕಾಡೆಮಿದ ಸಹಕಾರ ಇದ್ದ 6 ಇಂಚ 15 ವರ್ಷದ ಒಂದು ಮಂತೆರ ಅಂಚಿನ ತಪಸ್ಸು ನಮ್ಮ ಮನ್ಪು ಗವನ್ ಆತೇನಿಲ್ಲ ಏನಲ್ಲ ಒಂದ್ ಬರೋದ ಓಲ ತಿಕ್ಕ ಜೀವನಾಡ ನಮ್ಮ ಮನ್ಪು ಸರ್ ಬಂದ್ಬಿನಾತೆ ಖಂಡಿತ ಸ್ವಲ್ಪ ಪಾತಿರ ದುಮ್ಮುಕೊರ್ಮ 6 ಅಕಾಡೆಮಿದ ಒಂಜಿ ಬೆರಿಬಲ ಇಜ್ಜಾನೆ ಮಲ್ದಿರಂದ ಅಂಡ ಅಕಾಡೆಮಿದ ಈತ ಒಂಜಿ ಮಲ್ಲ ಗಟ್ಟಿ ಬಲ ಉಪ್ಪುನಗದೆ ನಂಗೆ 5 ಕಮ್ಮಿ ಪೊರ್ತುಡ ಹತ್ತು ಕಮ್ಮಿ ಪೊರ್ತುಡು ಆಪುಂಡು ಖಂಡಿತವಾದ ಎಂಕ್ಲೆಗ್ ದಾದ ಗೊತ್ತುಂಡೆ ಒಂಜಿ ಪಾತೆರೊಂಡು ಶಂಕದಿಂದ ಬಂದರೆ ತೀರ್ಥ ಅಂದ್ ಪಂಡ ಅಕಾಡೆಮಿ ಪನ್ಪುನ ಒಂಜಿ ಬಾರಿ ಎಡ್ಡ ಒಂಜಿ ಸಂಸ್ಥೆ ಖಂಡಿತ ಅವೆತ್ತ ಮೂಲಕನೇ ಬೇಲೆ ಆಂಡವು ಅಕಾಡೆಮಿಗ್ಲ ಗೌರವ ತುಳುವರೆಗ್ಲ ಗೌರವ ತುಳು ಸಮಾಜಗ್ಲ ಗೌರವ ಅಂಚ ಅದು ಮಲ್ಲ ಆಸೆದಾದ ಪಂಡ ಅಕಾಡೆಮಿ ಹಿಡ್ದೆ ಆವಡು ಪಂಡದ ಎಂಕ್ಲೆ ಒಂಜಿ ಕಾರಣ ಅಂಚ ಕುಡೊಂಜಿ ಕಾರಣದಾದ ಗೊತ್ತುಂಡೆ ಅಕಾಡೆಮಿ ಸರ್ಕಾರದ ಸಂಸ್ಥೆ ತುಳು ಅಕಾಡೆಮಿ ಸರ್ಕಾರ ಸಂಸ್ಥೆ ಎಲ್ಲ ದಿನ ಯಾನ್ ಬಂಡ್ರಜ್ಜಿ ಏನಡ್ದಾಯಿನಿ ಮಾರಾಯ ಮೆರೆಡ್ದಾಯಿನಿ ಮಾರಾಯ ನನ್ನಡ್ದಾಯಿನಿ ಬಂಡ್ರಜ್ಜಿ ಅಕಾಡೆಮಿ ಇಡ್ದಾಯಿನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇಡ್ದಾಯಿನಿ ಆಯ್ಕೆ ಅಮ್ಮ ಏರಿಗೆಂಡ ಅಕಾಡೆಮಿ ಅವಳು ಅರ್ಥ ಆಯ್ತು ಒಂಜಿ ನೆಕ್ಕಿ ಯಜಮಾನ ಏರಿಗೆಂಡ ಅಕಾಡೆಮಿ ಇಜ್ಜಿಂಡ ದಾದಾಪುಂಡು ಎಲ್ಲ ಆಂಡ ಇತ್ತೆ ತುಳುತಿಗಲರಿಗೆ ಏರು ಫಸ್ಟ್ ಟೈಮ್ ಮಾಡುತ್ತೆ
ಯಾನ ಈ ಸಂದರ್ಭಡ್ ನನಂಜೆ ಕೇರ್ ಅಕುಲು ಬೊಕ್ಕೊಂಜೆ ಕೇರ್ ಮುಕ್ಕುಲು ಆ ಪರಿಸ್ಥಿತಿ ಬರ್ರೆ ಬಲ್ಲಿತ್ತೆ ಮಲಯಾಳಂ ಗೆಂಚ ತುಳು ಮಲಯಾಳಂ ಬೋದಿತ್ತೆ ಅವಳು ಬಂಡ ಮಲಯಾಳಂ ಲಿಪಿಂದುಂಡು ಏರು ಸರ್ಕಾರ ಅಕಾಡೆಮಿ ಹಾ ಸರ್ಕಾರ ಇತ್ತೆ ಅವಳು ರಾಜ್ಯ ಭಾಷೆ ಆತನತ್ತೆ ರಾಜ್ಯ ಆತನ ಅವು ನನ್ನ ದುಂಬುದ ದಿನೋಕ್ಲೆಡ್ ಅಧಿಕೃತ ಸ್ಥಾನಮಾನ ತಿಕ್ಕಂಡ ಅಪಗ ಒಂದು ಸಮಸ್ಯೆ ಆಪು ಐಕ್ ಲಿಪಿ ಕೊಡ್ತೀನಿ ಯಾನು ಇರುಕೊಡ್ಕಂತಿನ ಯಾನು ಬರಲಿಲ್ಲ ಅಕಾಡೆಮಿಕ್ಕಾದೆ ಬೋಂಡ ಇತ್ತ ಐನ್ ಲವ್ವೇ ಬೇರೆ ಕ್ಲೇಮ್ ದೆತ್ತಂದೇರು ಹಾ ಎಂಕುಲು ಬೆಂತಿನಿತ್ತಿ ಎಂಕಲ್ನ ಚಿಂತನೆ ಎಂಕಲ್ನ ಆಕಾಶನ ಚಿಂತನೆ ಅವೇನು ವ್ಯಕ್ತಿರ್ದು ಜಬ್ಡಾದ ಅಕಾಡೆಮಿ ಇರ್ದೆ ನೇರ ಕೆಲಸ ಮಲ್ಪರೆ ಕಾರಣ ಸಹಕಾರ ಪಬ್ಲಿಕ್ ದೆತ್ತೊಂದು ಅರ್ಥ ಆಯ್ತು ಆಡಿನ ಬಂಡೇರು ಅಕಾಡೆಮಿ ಓತೊಂಡ್ರೆ ಒಂಜಾತ್ ಕಾಲ ದೆತ್ತೊಂಡೇರು 2017 ಮುಟ್ಟ ಆಯ್ತು ಈ ಪರಿಸ್ಥಿತಿ ಇಜ್ಜೆ ಅವು ಸರಕಾರಿ ಪ್ರಕ್ರಿಯೆ ಬೇಲೆ ಲಂಚ ಆಪುನ ಸಾಧ್ಯತೆ ಲಿಪ್ಪುಂಡು ಸರಕಾರಿ ಬದಲಾವಣೆ ಅನಗ ಅಕಾಡೆಮಿ ಬದಲಾವಣೆ ಆಪುಂಡು ಎತ್ತೋ ಸರಿ ಅಧ್ಯಕ್ಷರು ಸದಸ್ಯರು ಪೂಜೆರು ಅಪಕ ಪೂರ ಬೇಲೆ ಉಂತುದು ಪೋಪುಂಡು ಬೊಕ್ಕ ಪವನಜರ್ ಕೇವಲ ಒಂಜಿ ಪ್ರಸ್ತಾವನೆ ಶುರುಕ್ ಒಂಜಿ ಅಕಾಡೆಮಿದ ವಿದ್ವಾಂಸರು ದಾದ ಮಂತ್ ಕೊರಿಯರ್ ಅವೇನು ಪ್ರೊಡ್ಯೂಸ್ ಮಲ್ತದ ಒಂಜಿ ಪ್ರಸ್ತಾವನೆ ಮಾತ್ರ ಕೊರ್ತುನು ಬುಂಡ ಬೊಕ್ಕ ಅರೆಡ್ದು ಅಲ್ಲ ಬೇಲೆ ಆತಿಜಿ ಎಂಕ್ಲೆಗ್ ಮುಲ್ಲು ಬಾರಿ ಬೇಜಾರಾಯಿನ ವಿಷಯ ದಾದ ಪಂಡ ಆರು ಏಕಾಏಕಿ ಮಾತಾ ಪ್ರೆಸ್ ದಕ್ಲೆಗ್ ಯಾನ್ ಅಂಚ ಮಲ್ತ ಯಾನ್ ಇಂಚ ಎಂಕ್ಲೆಗ್ ಬೇಜಾರಿಡ್ದು ಹೆಚ್ಚು ಶಾಕ್ ಅಂಡ್ ಒಂದು ಅನಿರೀಕ್ಷಿತ ಅಂಡ್ ಅಂಡಲ್ಲ ಆರ್ನ ಬಗ್ಗೆ ಗೌರವ ಉಂಡು ಆರ್ನ ಜ್ಞಾನದ ಬಗ್ಗೆ ಗೌರವ ಉಂಡು ಅವತ್ತು ಅವು ಗೊಂದಲಡಾಂಡ ಎಂಚಾಂಡು ಆ ಉದ್ದೇಶ ಎಂಕ್ಲೆಗ್ ಅವು ತೆರಿಯಂದ ಅಂಡ ಯಾನ್ ಈ ಸಂದರ್ಭಡ್ ಇತ್ತ ಮೂಲು ಕುಲ್ಲುದು ಯಾನ್ ಪಾತೆರಂಡಲ್ಲ ಒಂದು ಎನ್ನ ಮಲ್ಲ ಸಾಧನೆ ಅಂದ ಯಾನ್ ಪನ್ಪುಜಿ ಎನ್ನ ಪಿರಾಡ್ ಅತ್ತ ಎನ್ನ ಒಟ್ಟುಗು ಏರು ಮಕ್ಕಳು ವರ್ಕ್ ಮಾಡ್ತಿದ್ದೇವೆ ಜೈತುಳ್ನಾಡು ಸಂಘಟನೆ ಮುಖ್ಯವಾದ ಬೆತ್ತ ಬೆತ್ತಕ್ಕೆಲ್ಲ ಸಹಕಾರ ಕೊಡ್ತೇವೆ ಒಂಜಿ ನಾನೊಂಜಿ ಕೆಲವರನ್ನ ಪುದಾರ್ ಬಂದ್ರ ಇಷ್ಟ ಮಲ್ಪ ಮೊಲ್ಲು ನಮ್ಮ ಒಟ್ಟಿಗೂ ಶರತ್ ಕೊಡವರು ಸುಮಂತ್ ಹೆಬ್ರಿ ಬೊಕ್ಕ ಕಿರಣ್ ಕೊಯ್ಕುಡೆ ಐಡ್ದು ಬೊಕ್ಕ ಜೈತುಳ್ನಾಡು ಇಡೀ ಸಂಘಟನೆ ಉಂಡು ಅವು ಅತ್ತಂದೆ ನಿಶ್ಚಿತ್ ಪೂಜಾರಿ ಐಡ್ದು ಬೊಕ್ಕ ಜ್ಞಾನೇಶ್ ಪನ್ಪುನಂಚಿನ ಹುಡುಗೆ ಪ್ರಹ್ಲಾದ್ ತಂತ್ರಿ ಪನ್ಪುನಾರು ಮೊಕ್ಕಲು ಪೂರ ಸುಮಾರು ಎನ್ನ ಪುದರ್ಕೆಲ್ಲ ಬುಡ್ದು ಪೋದಿಪ್ಪು ಅಂಡ ಮೊಕ್ಕಲು ಪೂರ ಬಾರಿ ಬಾರಿ ಬೇಲೆ ಮಲ್ತದೇರು ಅಕ್ಕಲ್ನ ಒಂಜಿ ಬೇಲೆ ನೆಂಕ್ಲು ನೆನಪು ಮಲ್ತಂಬೆ ಈ ಸಂದರ್ಭ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪಲ್ಲಣ್ಣ ಪುದರ್ ಬಲ್ಲೆ ಸತೀಶ್ ಬಂದೆ ಪಲ್ಲಣ್ಣ ಇತ್ತೆ ಬಟ್ಟಿನ ನಮ್ಮ ನಾವು ಬರಪ್ಪನ ತುಳು ಲಿಪಿದ್ಯಾ ತುಳು ತಿಗಳವರಿಗೆ ಸಂಬಂಧ ಉಂಟಲ್ಲ ಸಂಬಂಧ ಉಂಡು ಬಂಡೆ ಇರುತ್ತೆ ಮೂಲ ಒಂಜೆ ಸಂಬಂಧ ಉಂಡು ಅಂಡ ನಮಕ್ ಇತ್ತ ಬತ್ತಿನ ತುಳು ತಿಗಳಾರಿ ಯುನಿಕೋಡು ಅವು ಇತ್ತಿನ ಸ್ವರೂಪಡ್ ನಮಕ್ ಉಪಯೋಗ ಆಪುಚ್ ಅಂಡ ಇತ್ತೆ ಏನ ಪ್ರಶ್ನೆ ಬಂಡ ನನ್ನ ನಾಕ್ ಇತ್ತೆ ನಾವ ತುಳು ಲಿಪಿ ಬನ್ನೋಟ ತುಳು ತಿಗಳಾರಿನ ಗೌಸ್ ನೆಟ್ಟದವ ಹಾಕೊಂಡ ಅತ್ಗ ಅವು ಆಸ್ ಇಟ್ ಈಸ್ ಅಕಲೆಗಿತ್ತ ತಿಕ್ಕಿನ ಆ ಒಂಜಿ ನೆಟ್ ಎಂಕ್ಲೆಗ್ ಗಳಸರ ಆಪುಜಿ ಅವೇನು ಐಕ್ ಮಾರ್ಪಾಡುಲು ಮಲ್ತದು ಯುನಿಕೋಡ್ ಐಕ್ ಪರ್ಮಿಟ್ ಮಲ್ತದ ಅವು ಗೊತ್ತಿಜಿ ದುಂಬುದ ಅಂಡ ಯುನಿಕೋಡ್ ಇತ್ತೆ ದಾದ ಪಂತೇರು ಪಂಡ ಯುನಿಕೋಡ್ ಕನ್ಸಾರ್ಟಿಯಂ ಮಾಡ್ದು ದಾದ ಹೇಳಿಕೆ ಉಂಡು ಪಂಡ ತುಳುಕು ಎಂಕಲು ಯುನಿಕೋಡ್ ಕೊರ್ಪ ತುಳು ಲಿಪಿಕ್ ಪಂಡ ಇತ್ತನಂಚಿನ ನಮ್ಮನ ಇತ್ತದ ವ್ಯವಸ್ಥೆಗೆ ಆಧುನಿಕ ತುಳುಕು ನಮ್ಮ ಬೋಡಾಯಿನಂಚಿನ ಯುನಿಕೋಡು ಎಂಕಲ್ ಕೊರ್ಪ ಇತ್ತ ಕೊರ್ನಂಚಿನ ತುಳು ತಿಗಳಾರಿ ಲಿಪಿಕ್ ಕೊರ್ತುನಂಚಿನ ಯುನಿಕೋಡು ಸಂಸ್ಕೃತನ ಡಿಜಿಟಲೈಸ್ ಮನ್ಪುನ ಉದ್ದೇಶ ಇರೆಗೊಂಜಿ ಆಚಾರ್ಯ ಇತ್ತದಿನ ಪ್ರಪೋಸಲ್ ಉಂಟು ಐಟಿಯಾನಜಿ ಓದಿಗೆ specific to the regions of North Canada and Punjab regions that the Tulu script is referred to Tigalari to literary purposes of the usage without any significant impact on the form. ಅಂಶಬಂಧ ಆಯ್ತಲ್ಲ ಇತ್ತವತ್ತಿನ ತುಳು ಸ್ಕ್ರಿಪ್ಟ್ ತಿಗಳಾರಿ ಅಂದೇನ ಸಂಶಯ ನನ್ನ ಬರ್ಪು ನನ್ನ ಈ ಜವೆನ್ ಚಾಪುಂಡು ವ್ಯತ್ಯಾಸ ಅದೇ ತುಳು ಲಿಪಿ ತುಳು ಸ್ಕ್ರಿಪ್ಟ್ is referred to ತಿಗಳಾರಿ in the North Canada Punjab regions. ನಾರ್ತ್ ಕೇಂದ್ರದ North Canada and Punjab regions. ಅಂದವು ಅಕ್ಲೆಗೆ ಸಂಬಂಧಪಟ್ಟಿನ ತುಲೆ ಇರೆಗ್ ವಾಸ್ತವ ಯಾನ್ ಪನ್ಪುನು ಅಕ್ಲೆಗೆ ಸಂಬಂಧಪಟ್ಟಿನ ಇಕ್ ನಮ್ಮ ಚಿಂತೆ ಮಲ್ಪುಜ ನಮಕ್ ಅವು ಅಗತ್ಯ ಲೆಜ್ಜಿ ನಂಕ್ ನಮಕ್ ದಾದ ಬೋಡು ನಮಕ್ ದಾದ ಬೋಡು
ನಮ್ಮ ಅವೇನು ಮಂತೊಂದಿಲ್ಲ. ಇದಕ್ಕೆ ಸರಳ ಉದಾಹರಣೆ ಕೊರ್ಪುಂಡ ಆಚಾರ್ಯ ಸರಿ ಆಲೋಚನೆ ಅಲ್ಲ. ಒಂದು ಉದಾಹರಣೆ ಕೊರ್ಪುಂಡ ಅರೀತಿ ಲೆಕ್ಕ ಒಳಂತರಿ ವೇತೆ ಉರುಪೆಲು ಬೇತೆ ಉರುಪೆಲು ವೇತೆ ಅರಬಲಂತೆ ಬೇತೆ ಅರೆಬೆಲಂತೆ ವೇತೆ ಮೂಲ ಅರಿ ಅವೇನು ಬಳಕೆ ಮಲ್ತನ ರೀತಿ ಒಂಜಿನೆ ಅಪಗ ನನ್ನ ಇತ್ತೆ ಬತ್ತಿನ ತಿಗಳಾರಿನ ತುಳು ತಿಗಳಾರಿನ ಬಳಕೆ ಮಲ್ಪೊಲಿಯ ಇತ್ತೆ ಎಂಕುಲು ದಾದ ಯೂನಿಕೋಡ್ ಕನ್ಸೋರ್ಟಿಯಮ್ದ ಜಾಲಿಡ್ಕೊನೊಂದು 80% ಬೇಲೆಡ ದೀತನ ಈ ಲಿಪಿನ ತುಳುನಾಡದಾದ್ಯಂತ ವಿಶ್ವದಾದ್ಯಂತ ಪ್ರಸ್ತುತ ಶಿಕ್ಷಕರು ಸಾಧಾರಣ 30,000 ಮಿತ್ತು ಜನ ಅಕ್ಲೆ ಕಲ್ತದ ಕಲ್ಪೆರೆ ಕಲ್ಪಯರೆ ಅನುಕೂಲಾಪನ ವ್ಯವಸ್ಥೆ ಉಂಡು. ಓವು ಯುನಿಕೋಡ್ ಕನ್ಸೋರ್ಟಿಯಂ ಎಂಕ್ಲೆಗ್ ಕಾಲಮ್ ಕೇಣದು ಈ ಲಿಪಿ ಉಂಡ ಈ ಶಬ್ದ ಕೊರ್ಲೆ ಒಂದೇನು ಪೂರ ಗೋಡಿಯದು ಕೊರ್ತು ನವೇನೆ ಇತ್ಯದ ಶಿಕ್ಷಕರನ್ನ ಕಲ್ಪ ಒಂದುಳ್ಳೇರು ಅಂಚಾದ ಒಂದೇನು ನನ್ನ ಕಲ್ಪಯರೆ ಆಯ್ಕೆ ಅನುಕೂಲ ಆಪಿಲಕ ಆ್ಯಪ್ಲ ಅಕುಲ್ ಮಲ್ತದೇರು ಇತ್ತದ ಅವೆಲ್ಲ ಅಕುಲ ಅನುಕೂಲ ಮಲ್ತದೇರು ಅಂಚಾದ ಬಲ್ಲೆ ನಮ್ಮ ದುಂಗದ ದಿನೋಪತ್ತಿನ ತಾಳಿಗರಿಯಾಗಿತ್ತು ಶಾಸನಗಳಾಗಿತ್ತು ಅವು ಓ ಲಿಪಿಟ್ಟಿರ್ತಾನೆ ಪಂಡ ನಮ್ಮ ದುಂಗದಲ್ಲಿ ಲಿಪಿಟ್ಟಿರ್ತಾನ ದುಂಗುಗಳ ಲಿಪಿಕೊಳ್ಳದಲ್ಲಿ ಲಿಪಿಟ್ಟಿರ್ತಾನ ನಮ್ಮ ತುಳುತಿಗಳಾಗಿರ್ತಾನೆ ಅವು ರಡ್ಡ ಇಟ್ಲ ಮಾರ್ಪಾಟ್ಲ ಆತಂಡು ಇರಗ ಶಾಸನಡಿ ಎಂಚ ಉಂಡು ಅವೇನೇ ವಾಸ್ತವವಾದಿತ್ತ ಪರಿಚಯ ಮಲ್ಪರಾಪುಜಿ ಅವೇ ರೀತಿ ತಾಳೆ ಗ್ರಂಥಡಿ ಎಂಚ ಉಂಡು ಎಕ್ಸಾಕ್ಟ್ಲಿ ಅವೇನೇ ಇತ್ತ ನಮ್ಮ ಪ್ರೊಡ್ಯೂಸ್ ಮಲ್ಪರಾಪುಜಿ ಐಟ್ಲ ತುಳುತಿಗಳಾರಿಡ್ಲ ಅಕಲು ಅಂತ ವ್ಯತ್ಯಾಸಲ್ಲಿ ಮಂತೊಂದಿರು ಎಂಕಲ್ಲ ವ್ಯತ್ಯಾಸಲ್ಲಿ ಮಂತೊಂದ ಬೊಕ್ಕ ನನ್ನೆಲ್ಲ ಒಂಜಿ ವಿಷಯದಾದ ಪಂಡ ಶಾಸನಲಡಿತ್ತಿನ ಲಿಪಿಕ್ಲ ತಾಳೆಗರಿಟಿತ್ತಿನ ಲಿಪಿಕ್ಲ ವ್ಯತ್ಯಾಸ ಉಂಟು ಆ ಕಾಲಡೆ ಇರು ಉಡುಪಿಡ್ಬೋದು ತುಳು ಬಾತ್ಯರಂಡ ಬೇತ ಉಂಡು ಕುಡ್ಲಾಡು ಬತ್ತ ತುಳು ಬಾತ್ಯರ ಬೇತ ಉಂಡು ಕಾಸರಗೋಡಿಗೆ ಪೋಯರಂಡ ಕೂಡ ಬೇತ ಉಂಡು ಅಪಗನ ಇತ್ತಂಡ್ರಿ ಅಂದ್ರೆ ಕಾಸರಗೋಡು ತುಳು ಬೇತೆ ಒಳಿಕೋಟ್ ತುಳು ಬೇತೆ ಕುಡ್ಲ ತುಳು ಬೇತೆ ಅಂದಲ್ಲ ತುಳು ಬೇತೆ ಅಂತಂದು ಆಚಾರ್ಯ ಆಕಾಶೇರಿ ಬಣ್ಣಪನೆ ಬಳಕೆ ಮಲ್ತಿನ ರೀತಿ ವ್ಯತ್ಯಾಸ ಉಂಟು ಅಂತು ತುಳುವೆ ಗೊತ್ತಂಡೆ ಉತ್ತರ ಕನ್ನಡದ ಕನ್ನಡ ಎಲ್ಲ ತುಳುವೆ ಕುಡ್ಲದ ಕನ್ನಡನೇ ಕುಡ್ಲದ ಕನ್ನಡ ಎಲ್ಲ ಕನ್ನಡನೇ ವ್ಯತ್ಯಾಸ ಉಂಡು ಅಂತ ಇರಗೆ ಪನ್ಪುನ ಅತ್ತೆ ಇತ್ತೆ ಒಂದು ದಾದಾಪುಣ ಗೊತ್ತಲ್ಲೇ ಕೋಡೆ ಬತ್ತಿನ ಕೆಬಿಡ್ದು ಇತ್ತೆ ಬತ್ತಿನ ಕೊಂಬು ಗಟ್ಟ್ಯಾಣ ತುಳುತ್ತ ಬನ್ಲಕ ಅದೇ ಜನಕ್ಕಳಿಗೆ ತೋಜಿನಂಜ ನಿಜವಾದ ಮೂಲ ತುಳು ಎಂಚಿನೊಂಡ ಅವೇನು ಎಂಚ ಬತ್ತದಿತ್ತ ತುಳುವೇರು ಸಮಸ್ತ ಏತರ ಅಡ್ಡರೆ ಕೋಟಿ ತುಳುವೇರಿಂದ ಎಂಚಿನ ಪನ್ಪನ ಐಕಿ ಯಜಮಾನ ఆయన ತುಳು ಅಕಾಡೆಮಿ ಎಂಚುಂಡೆ ನಾನು ಸುರುಡು ದಿಂಜ ಪಾತ್ರ ದೊಡ್ಡ ಪ್ರತಿಯೊಂದು ಭಾಷೆ ಅಲ್ಲ ತುಳುಂದತ್ತು ಪ್ರತಿಯೊಂದು ಭಾಷೆ ಅಲ್ಲ ಆ ಕೊಡುಕೊಳ್ಳುವಿಕೆ ಅಂತ ಉಂಡು ಕುಡಂಜಿ ಭಾಷೆ ಒಂದು ಜಾತಿ ಶಬ್ದಗಳು ಎಂತುಂಡು ಕೊಡುಕೊಳ್ಳುವಿಕೆ ಅಂತ ಪ್ರತಿ ಭಾಷೆಗಳು ಉಂಟು ಸರಿ ಯಾನಂಜಿ ಇರ್ನ ಗಮನ ಕೊಣಪುನ ಈ ಲಿಪಿಲ್ ಮಾರ್ಪಾಟ್ ಆಪುನೈಕ್ ವಿರೋಧಲ್ ಬಗೆ ಬಗೆತ ಪ್ರತಿಕ್ರಿಯಲು ಅವು ನಮ್ಮ ತುಳುನಾಡು ಮಾತ್ರ ವಿಶ್ವದ ಪ್ರತಿ ಒಂಜಿ ಲಿಪಿಲ ಅಕ್ಲವೇನು ಮಾಡರ್ನೈಸ್ ಮಲ್ತೇರು ಅತ್ತನ ಒಂಚೂರು ಬದಲಾವಣೆ ಮಲ್ತೇರು ಪಂಡಿ ಕೊಡ್ಲಿಕ್ಕೆ ಒಂಜಾತ ಜನಕ್ಕಲ್ನ ಭಾವನೆ ಎಲ್ಲ ಹರ್ಟ್ ಆಪುಂಡು ಆಂಡ ಅವು ಅಗತ್ಯಕ್ಕೆ ಸರಿಯಾದ ಆ ಒಂದು ಪೊತ್ತು ಅವೇನು ಏರ್ಲ ಉಂತವರ ಆತೀಚ್ ಒಂದು ಲಂಚನೆ ರಾಧಾಕೃಷ್ಣ ಬೆಳ್ಳೂರು ಪನ್ಪೇರು ಮೇರೆ ನಮ್ಮ ಪನ್ಪೇರು ರಾಧಾಕೃಷ್ಣ ಬೆಳ್ಳೂರು ಅತ್ತೆ ನಮ್ಮ ಕುಣಿಚಿತ ಅತ್ತೆ ನಮಗೆ ಸಹಕಾರ ಬೇಳೂರು ಸುದರ್ಶನ್ ಪನ್ಪೇರು ಸಂತಾಲಿ ಭಾಷೆಗೆ ಲಿಪಿ ಹೆಜ್ಜಾಂಡು ಓಲ್ಚಿಕಾ ಲಿಪಿ ಇಂದು ತಯಾರು ಮಲ್ದೇರು ಇದು ಆಲೋಚನೆ ಅಲ್ಪಲೆ ಅಪ್ಪಾಗ ಹೊಸ ಲಿಪಿ ತಯಾರಿತೇವೆ ಇಚ್ಚೆ ಬ್ಯಾರಿ ಭಾಷೆಗೆ ತಯಾರು ಮಲ್ತಲೆಕ್ಕ ಲಿಪಿ ಮಲ್ತಿರ್ತಲೆ ಕರಿಣ ಸರ್ತಿಲೆ ಓಲ್ಚಿಕಾ ಲಿಪಿ ಪಂಡದು ತಯಾರು ಮಲ್ತಿದ್ದಾರೆ ಮಣಿಪುರಿ ಇಟ್ಟು ಬೆಂಗಾಳಿ ಲಿಪಿನ ಬಳಕೆ ಮಲ್ತು ಅಂತಾರೆ ಮಣಿಪುರಿ ಭಾಷೆಗೆ ಆಂಡ ಅವಳು ಮೈತೇಯಿ ಲಿಪಿ ಇಂದು ತಯಾರು ಮಲ್ತಿ ಎತ್ತೋ ಭಾಷೆಗೆ ಸ್ವತಂತ್ರ ಲಿಪಿ ಹೆಜ್ಜಿ ಮೈತೇಯಿ ಬಂಡ ಇತ್ತ ಒಂದು ಅಲ್ಲ ಇದನ್ನು ನೆಕ್ ಟಚ್ ಆಗ್ಬಿಡು ತುಳು ಕೆಂಚಗೆಂಡ ಮೈತೇಯಿ ಬಂದ್ಪನ ಮಣಿಪುರದಾಗ್ಲೂ ಮೂಲ ಪಾತೆರೊಂದು ಇತ್ತಿನ ಭಾಷೆಗೆ ಸಂಬಂಧಪಟ್ಟ ಲಿಪಿ ಇಂತೆ ಮೈತ್ರೇಯಿ ಆಂಡ ಅಕ್ಕಳ ಏನು ಬಳಕೆ ಮಲ್ಪಂದ ನಮ ಇಂಚ ಕನ್ನಡ ಲಿಪಿ ನಮ ಇತ್ತೆ ಬಳಕೆ ಮಲ್ತೊಂದುಳ್ಳನ ಅಂಚೆನೆ ಅಕುಲು ಬಂಗಾಳಿ ಲಿಪಿನ ಬಳಕೆ ಮಲ್ತೊಂತೇನೆ ಅಕುಲು ಇತ್ತೆ ಮೈತೇಯಿ ಲಿಪಿನ ಮಲ್ತದ ಇಟ್ಟು ಪ್ರಾಚೀನ ಪುಸ್ತಕಗಳು ದಿನಪತ್ರಿಕೆಗಳು
ಶಿಕ್ಷಣ ಸಂಸ್ಥೆಗಳು ಅಳವಡಿಕೆ ಆತಂಡು ಎಂಕಲ್ನ ಬೇಡಿಕೆದಾದ ಗೆಂಡ ಬಂಡ ಇತ್ತದ ಕಲ್ಪವನಗಳ ಪೂರ ಸಮಸ್ತ ಬೇಡಿಕೆದಾದ ಗೆಂಡ ನಮ್ಮ ತುಳು ಲಿಪಿನ ಬಳಕೆ ಮಲ್ಪಂದಿನೆಟ್ಟಾತ್ರ ಅವು ಪಿರವರಿದಿನಿ ನನ್ನ ದುಂಬುದ ದಿನಗಳ ಅಧಿಕೃತ ಸ್ಥಾನಮಾನ ಆದ ನಮ್ಮ ಈ ಲಿಪಿನ ತುಳು ಲಿಪಿಗೆ ಯೂನಿಕೋಡ್ ಬತ್ತಂಡ ಮಾತಗಡ ಇತ್ತೇನೆ ತೃತೀಯ ಐಚ್ಛಿಕ ಭಾಷೆದ ಅನುಷ್ಠಾನ ಆತಂಡು PUC ಒಂಜಿ ಬಿಡ್ದು ಡಿಗ್ರಿ ಬರಿ ಮುಟ್ಟ ಪೋತುಂಡು ಅವೇನ ಬಳಕೆ ಮಲ್ತಂದಂಡ ಮಾತಿರ್ಲವೇನು ಸರ್ವ ಎಂಚ ಮಲಯಾಳಂ ಇತ್ತೆ ಬೆಳೆದಂಡ ತಮಿಳು ಬೆಳೆದನ ತೆಲುಗು ಬೆಳೆದನ ಅಂಚ ಅದು ತುಳು ಲಿಪಿಗೆ ಸ್ವತಂತ್ರವಾದ ಈ ಲಿಪಿ ಅನುಕೂಲ ಆಪು ಯಾರು ಪಾತಿನಕ್ಕೆ ಪೂರಕವಾದ ಗೊತ್ತು ಜಂಕ್ ಒಂಜಿ ಪ್ರಶ್ನೆ ಐತೆ ವಿಶೇಷವಾದ ಉಡುಪಿ ಮಟ್ಟಟ್ಟು ಬೋಡ್ತಿನಾಥ್ ಗ್ರಂಥ ರಚನೆ ಅಲ್ಲ ಅತಂದನ ಸ್ವಾಮಿಲ್ ನಕಲು ಹೆಚ್ಚಿನ ಸ್ವಾಮಿಲ್ ನಕಲು ಬೇಜಾರು ಸ್ವಾಮಿಲ್ ಮಾತ್ರ ಅತ್ತು ತುಳು ಲಿಪಿಟೆ ಸಹಿ ಮಾಡ್ಬೋದು ಹಸ್ತಾಕ್ಷರ ಅವು ತುಳು ಲಿಪಿಯ ತಿಗಳಾರಿ ಚಿತ್ರ ಪ್ರಶ್ನೆ ತುಳು ಲಿಪಿ ಅಂದ್ರೆ ಸ್ವಾಮಿಲ್ ನಕ್ಲೆ ಬಂದ್ಪೇರತ್ತೆ ಅಕುಲೆ ಬಂದ್ಪೇರತ್ತೆ ಎಂಕಲ ತುಳುಟೆ ಸೈನ್ ಪಾಡ್ ಬಂದ್ಪೇರತ್ತೆ ದಯವಿಟ್ಟು ಆ ಕಾಲುಡು ಅವು ತುಳುವೆ ಅಂದ ಅದು ಪರ ಯಾವ ಬಕ್ಕ ಈ ತಿಗಳಾರಿ ಸತ್ಯನ ಸುಳ್ಳ ಗೊತ್ತುಜ್ಜಿ ಮೌಖಿಕ ಅಂತ ಬಂದ್ಪೇರತ್ತೆ ಅವು ಸತ್ಯನ ಅದು ತಿರುವನಂತಪುರಂದ ಮಹಾರಾಜಗೆ ಪೂಜೆಗೆ ಬ್ರಾಣೇರದ ಅಂತಿನ ಸಂದರ್ಭ ಮುಲ್ತುರ್ದು ಅಂದ್ ಪೋತೆರ ನಂಜೇಂದ್ರಕ ಶಿವಳ್ಳಿ ಬ್ರಾಣೇರನ ಗುಣತ ನಾವು ಅಲ್ಪ ಅಕುಲು ತಾಡೆಯೋಳಿಡವೇ ತುಳು ಲಿಪಿಟ್ಟು ಬರೆವಂತು ಬೋತು ನಾವು ಅವಳಿಗೆ ಏನಾಗುಂದು ಓ ಲಿಪಿ ಒಂದು ತುಳು ಲಿಪಿ ಅವು ಮಲಯಾಳಂ ಲಿಪಿಗೆ ಭಾಷಾ ಭೇದ ಹೆಜ್ಜಿ ಸಂಸ್ಕೃತ ಬರೆಯಲಿ ಕನ್ನಡ ಅವಳು ಬಳಕೆ ಬರ್ತದೆ ಅವಳು ತುಳು ಮಲಯಾಳಂ ಆತನ ಬಂದ್ಬನ ಬಾತಾರ ಇದಮಿತ್ತ ದಾಖಲೆ ಬರೆಯ ಕತ್ತಲ್ ಸರಡ ಗೆಂಡೆಚ್ಚಿ ಅತ್ತ ಏನ್ ಬಂದ್ಬನೆ ಆಂಡ ಎಂಕ್ ಉಂಡು ಬಂದ್ಬನೆಕ್ ಒಂಜಿ ಮಲಯಾಳಂದ ನರ್ತಕಿ ಕುಡ್ಲಾಗ ಬತ್ತಿನಾರು ಅವಳ ನಮ್ಮ ಮೇರುಲ್ಲಿರುತ್ತೆ ಶಿಕ್ಷಕಿ ಹಿಂದಿ ಪುರ ಕಲ್ಪವೇರೆ ಆರ್ನ ಮಗಳನೊಟ್ಟಿಗೆ ಬರ್ತೀನಿ ಆರೇ ಬಂತೇನೆ ನಮಗೆ ಹೆಂಗೆ ಅಕ್ಲಿ ಕಲ್ಪದಿನ ಮೂಲ ತುಳು ಮಲಯಾಳ ಲಿಪಿಂದೆ ಅವಳು ಪ್ರಾಥಮಿಕವಾದ ದುಂಬು ಕಲ್ಪ ಅಂತೀನಿ ಇತ್ತೆ ವ್ಯತ್ಯಾಸ ಆತನ ಬಂತೇವೆ ಇತ್ತೆ ಕಡೆಗಿತ್ತೆ ಮುಗಿವಿನ ಚಿಂತನ ಕೊಡ್ತದ ಪ್ರತಿ ಒಂದು ವಿಚಾರವನ್ನೆಲ್ಲ ಒಂಜಾತು ವಿರೋಧದಲ್ಲಿ ಬರ್ಕೊಂಡು ಆ ಅಪಸ್ವರಲ್ಲಿ ಬರ್ಕೊಂಡು ಎಂಚಿನಲ್ಲ ಆಂಡ ಅವು ನಮ್ಮ ತುಲೈಡು ಒಡಕು ಬರ ಬಲ್ಲಿ ಈ ಒಂಜಿ ತಿಗಳಾರಿ ಅಥವಾ ತುಳು ಲಿಪಿದ ಬಗೆಟ್ ಈ ಒಂಜಿ ಪೋಡಿಗೆಗೆ ಸಾಧ್ಯತೆ ಉಂಡ ನಮ್ಮನೆ ಪುಡತನ್ನು ನಮ್ಮನೆ ದೂರ ಆಯ್ತು ನಂಚಿತ್ತು ಯಾಕಂದ್ರೆ ಅವಲ ತುಳುತ ನೆಂಜು ಮೂಲ ನಿಖುಲೆ ಅವತ್ತన్నారు ಪನ್ಪರ ಎಂಕಲೆಗೆ ಅಂಚಿನ ಸಾಧ್ಯತೆಯಲ್ಲಿ ತೋಜು ಜಂಕ್ ಎಲ್ಲೆಲ್ಲಿ ಆ ವಿರೋಧಾಭಾಸಲ್ಲಿ ಇಪ್ಪುಂಡು ಕೆಲವರು ಒರಿಯೊರನ ಅಭಿಪ್ರಾಯ ಭಾವನೆಯಲ್ಲಿ ಬೇತೆಪ್ಪುಂಡು ಇತ್ತವರಿಗೆ ಕೇಂಡರು ಅವು ತುಳು ತಿಗಳರಿದ ವಿಷಯ ಅವೇನೇ ದಾಯಗ ಅವು ಅವು ಹತ್ತು ಪನ್ಪುನ ಎಂಕಲ್ನ ಭಾವನೆ ಹತ್ತಂದ ತಿಗಳಾರಿಗೂ ವಿರೋಧ ಮನ್ಪಡು ಪನ್ಪುನ ಎಂಕಲ್ನ ಭಾವನೆ ಎಂಕಲೆಗೂ ಓವು ಸೂಕ್ತ ಪನ್ಪುನ ಎಂಕಲ್ನ ಭಾವನೆ ಎಂಕಲೆಗೂ ಓವು ಸೂಕ್ತ ಅತ್ತಂದ ಅಕಾಡೆಮಿ ಈತ ವರ್ಷ ಮಲ್ತು ನಂಚಂಡ ಅರ್ಥ ಇಜ್ಜಂದೆ ಮಲ್ಪುವೇರ ತಿಳುವಳಿಕೆ ರಾಜ ಪುಣಿಚಿತ್ತ ಇರ್ದು ಶುರುವಾಯಿ ನಾವು ಅರ್ಥಹೀನ ಕೆಲಸನ ಅಂಚಂಡ ಈತ ಜನ ದಡ್ಡೇರ ಯಾನೆ ಈತೆ ಪನ್ಪುನು ಎಂಕ್ಲೆಗ್ ಸೂಕ್ತ ಪನ್ಪುನೇನು ಎಂಕ್ಲು ಮನ್ಪುವ ಬುಂಡ ಎಂಕ್ಲೆಗ್ ನನೋರಿ ಅವು ಮಲ್ತೆ ಎಂಕ್ಲೆಗ್ ಐತ ಬಗ್ಗೆ ವಾರಿತಿಲ್ಲ ಭಾವನೆ ಇಜ್ಜಿ ಖುಷಿ ಪಂಡ ಸಂತೋಷ ಉಂಡು ಭಾರತೀಯ ಭಾಷೆ ಭಾರತೀಯ ಸಂಸ್ಕೃತಿ ಭಾರತೀಯ ಲಿಪಿ ಓವು ಅಂಡಲ್ಲಿ ಎಂಕ್ಲೆಗ್ ಖುಷಿ ಐಟು ಭೇದ ಭಾವ ಇಜ್ಜಿ ಅಂಡ ನಮ್ಮನಕ್ಕೆ ಓವು ಸೂಕ್ತ ಐತ ಬಗ್ಗೆ ಯೋಚನೆ ಒಂದೇನು ಯೋಚನೆ ಮಲ್ತಂಡ ನಮ್ಮ ಖಂಡಿತವಾದ ನೆಟ್ಟು ಓವೇ ಗಲಾಟೆ ಆತಂದ ಭೇದ ಭಾವ ಮನಸ್ತಾಪ ಪುನಃ ಸಂದರ್ಭನೇ ಇಜ್ಜಿ ಬರ್ರೆ ಬಲ್ಲಿ ಬೇಡ ಸರ್ಕಾರದ ಸಂಸ್ಥೆ ಮಲ್ಪನ ಕೆಲಸ ಖಂಡಿತ ಅಂತೂ ಮುಗಿವಿನ ಚಿತ್ತನ ಪೊರ್ತವೈದನ್ ನಮ್ಮ ಈತೆ ಬಾತರು ನಮ್ಮ ತುಳು ಭಾಷೆಗೆ ತಿಕ್ಕೊಡಾಯ ನಮ್ಮ ನದಿಗೆ ಖಂಡಿತವಾದ ತಿಕ್ಕೊಡು ಒಂತೆ ಪಿರವರಿದ ನನನಲ ಮೈ ಕೊಡ್ತದ ಲಕ್ಕಗ ನಮ್ಮ ಭಾಷೆಗೆ ಒಂಜಾತ ಕಾಲ ಪನೊಂತಿರೈಕೊಂಜಿ ಸ್ವತಂತ್ರವನ್ನ ಲಿಪಿ ಇಜ್ಜಿಂದು ಅವು ಉಂಡು ಬಂದು ತೋಜಾದ ಕೊಡ್ತಾ ಆ ಲಿಪಿಗಳ ಮಾನ್ಯತೆ ಆಯ್ನಾತ ಬೇಗ ಬರಡು ತುಳು ಭಾಷೆ ಎಡ್ಮನೆ ಪರಿಚಯದಗೂ ಸೇರಡು ನಮ್ಮ ತುಳು ರಾಜ್ಯ ತುಳು ಪರಂಪರೆ ತುಳು ಏನು ಸಂಸ್ಕೃತಿ ಅನ್ನೋಂಡ ಅವು ಖಂಡಿತವಾದ ವಿಶ್ವವ್ಯಾಪಿಯಾದ ಬುಲೆವಾಡ ಚಿತ್ತಿನ ಒಂಜಿ ಎಡ್ಡೆಪ್ಪನ್ನು ಪನೊಂದು ತೂಯಿನ ನಿಕಲೆಗೆ ಅಂಚನೆ ಲೆಪ್ಪುಗರ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಭಿನ್ನಾದಿಗಳು ಕುಲ್ದಿನ ರಡ್ಡು ಜನಕಲ ನಿಕಲ ಮಾತೆರ ಪರವಾದ ಮೋಕೆದು ಸೊಲ್ಮೆನ್ ಸಂದ ದಿನಿತೆ ಗೆಲ್ದಾಕಪ್ಪ ಸೊಲ್ಮೆನ್ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.